ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ನಮಸ್ಕಾರ ಪಿರಪ್ಪ, ನಮಸ್ಕಾರ. ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆ ನಿಕಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ನಮಸ್ಕಾರ. ಬಂದುಲೆ ಟಿವಿ ಮಾಧ್ಯಮ ಪನ್ಪಿನವು ಸಮಾಜದ ಒಂಜಿ ಕಣ್ಣಿತ್ತೆಲಕನೆ ಸಮಾಜಡು ನಡಪುನಂಚಿನ ಮಾತ ವಿಷಯಲೇನು ತೂಪಿನಂಚಿನ ವೀಕ್ಷಕರನ್ನ ಎದುರುಡುಕಂತ ಉಂತವನಂಚಿನ ಮಹಾಮಲ್ಲ ಜವಾಬ್ದಾರಿ ಪುನಂಚಿನ ಮಾಧ್ಯಮ ಅವು ಪಂಡ ಟಿವಿ ಮಾಧ್ಯಮ. ನಮ್ಮ ಟಿವಿ ಪನ್ಪಿನಂಚಿನ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನಂಚಿನ ಪೆರ್ಮೆದ ಈ ಟಿವಿ ಮಾಧ್ಯಮ ಸಮಾಜಡು ಆಪಿನಂಚಿನ ಮಾತ ವಿಷಯలను ತೆರಿಪವನ ಅತ್ತಂದೆ ನಮ್ಮ ತುಳು ಭಾಷೆ ಸಂಸ್ಕೃತಿ ಆಚಾರ ವಿಚಾರದ ಬಗ್ಗೆ ಏತೋ ಕಾರ್ಯಕ್ರಮವನ್ನು ಮಲ್ತದನು. ನಮ್ಮ ಟಿವಿ ಒಂಜಿ ಪಾತೆರನ್ನು ಅರ್ಥ ಮಲ್ತೊಂದಿನಿದಾದ ಪಂಡ ತುಳುನಾಡು ಪನ್ಪಿನವು ಕಲಾವಿದರ್ನ ಕಲಾ ಸಂಪತ್ತದ ಒಂಜಿ ಕೊಪ್ಪರಿಗೆ ಎತ್ತಿಲಕನೆ. ಈ ಕೊಪ್ಪರಿಗಡಿ ಈ ಏತು ಸಂಪತ್ತನ್ನು ಗೆತ್ತನಲ್ಲ ಅವು ಬರೋಂದೇ ಪುಂಡು ಇಂಚಿನ ಪಾತೆರದ ಸತ್ಯನು ಅರ್ಥ ಮಲ್ತೊಂದು ಅಂಚಿನ ನಮ್ಮ ಟಿವಿ ನಿಕ್ಲೆಗೆ ಮಾತ ಗೊತ್ತಿತ್ತಿಲಕನೆ ಬಲೆ ತೆಲಿಪಾಲೆ ಪನ್ಪಿನಂಚಿನ ಕಾರ್ಯಕ್ರಮನ ಸುರು ಮಲ್ಪನಗ ತುಳುನಾಡದ ಮೂಲೆಡಿತ್ತಿನಂಚಿನ ಪ್ರತಿಭಾನ್ವಿತರು ಆತನಟ ಆಕಲ ಬಗ್ಗೆ ಏರೇಗ್ಲ ಗೊತ್ತಿತ್ತೀಚಿ ಅಂಚಿನ ಪ್ರತಿಭಾನ್ವಿತ ಕಲಾವಿದರು ಸುಮಾರು 177 ದೇಶಡು ಆಕಲ್ನ ಪ್ರತಿಭೆದ ಅನಾವರಣ ಮಲ್ಪನಂಚಿನ ಕಾರ್ಯಕ್ರಮನು ನಮ್ಮ ಟಿವಿ ಮಲ್ತದನ್ನು ತುಳುನಾಡಿಗೆ ಬಾರಿ ಮಲ್ಲ ಕೊಡುಗೆಯನ್ನು ಕೊರ್ತನು. ಈ ರಂಗಭೂಮಿದ ಕಲಾವಿದರನ್ನ ಹುಡುಕಾಟಡುಪ್ಪುನಗ ಒಂದೇನು ನಾಡೊಂದುಪ್ಪುನಗ ತುಳು ರಂಗಭೂಮಿ ಪನ್ಪಿನವು ಹಾಸ್ಯಗೂ ಸಂಬಂಧಪಡ್ತಿನವು ಮಾತ್ರ ಒಂದೊಂಜಿ ಪ್ರಬುದ್ಧವಾಯಿನಂಚಿನ ರಂಗಭೂಮಿ. ಈ ರಂಗಭೂಮಿಡು ಪ್ರಬುದ್ಧವಾಯಿನಂಚಿನ ಕಲಾವಿದರು ಪೊಸತ್ತು ಕಲಾವಿದರು ಉಲ್ಲೇರು ಪನ್ಪಿನಂಚಿನ ಸತ್ಯ ಯಾನ ಕಡೆ ಪಂಡಿಲಕನೆ ಕೊಪ್ಪರಿಗಡೆ ಏತದೆತ್ತನ ಆತ ಬರೋಂದು ಪನಂಪಿನ ಸತ್ಯನು ನಮ್ಮ ಟಿವಿ ಅರ್ಥ ಮಲ್ತೊಂದು ಹೊಸ ಕಾರ್ಯಕ್ರಮನು ನಿಕನ ಎದುರುಡುಕಂಥದ್ದು ಉಂತಾದನು. ಈ ಹಿಂದೆ ಕಾರ್ಯಕ್ರಮ ಒಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕೊರ್ತಿನಕ್ಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಎಲ್ಲೋ ಜೋಗಪ್ಪ ನಿನ್ನ ರಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ತಳಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ. ಈ ಪುರ್ಲದ ಪದೊಟ್ಟು ಈ ಅರಮನೆ ಡುಪ್ಪುನಂಚಿನ ಗುರಿಕಾರಿ ಏರಪ್ಪ ಪಂಡದ ಆಲೋಚನೆ ಮಲ್ಪನಗ ಅರೆ ಈ ಪದನು ಇಡೀ ಲೋಕಗೆ ಕೊರ್ನಂಚಿನ ಆರು ಗುರಿಕಾರ್ಲು ಎದುರುಡೆ ಉಲ್ಲೇರತ್ತ ಆರು ನಮ್ಮ ಪೆರ್ಮೆದ ನಮ್ಮಾರೆ ಆದುಪ್ಪುನಂಚಿನ ಸಂಗೀತ ನಿರ್ದೇಶಕರು ಶ್ರೀ ಗುರು ಕಿರಣ್ ಮೇರು ಇನಿತ ಈ ಕಾರ್ಯಕ್ರಮಕ್ಕೆ ಬೈದೇರು ಅರೆಗೆ ಮೋಕ್ಯದ ಸೊಲ್ಮೆಲೆನು ಸಂದಾಯ ಮಲ್ತಂದುಲ್ಲೆ ಇರೆಗೆ ಗುರುವಣ್ಣ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಸುಸ್ವಾಗತ. ಸೊಲ್ಮೆಲು ಗುರುವಣ್ಣ ಜೋಗಿ ಪನ್ಪಿನಂಚಿನ ಆ ಒಂಜಿ ಅದ್ಭುತವಾಯಿನಂಚಿನ ಪಿಕ್ಚರ್ಡ್ ಜನಪದದ ಸಾಹಿತ್ಯನು ಇಂಚಲ ಸಂಗೀತಕ್ಕೂ ಕೊರೋಲಿ ಪನ್ಪಿನಂಚಿನ ಆಲೋಚನೆ ಇರಿಗೆ ಎಂಚ ಬತ್ತಂಡು ಇಜ ಸಿನಿಮಾ ಜೋಗಿ ಪನ್ಪಿನ ಸಿನಿಮಾ ಆಕ್ಚುಲಿ ಜೋಗಿ ಪನ್ಪಿನ ಪನೋಡಂಡ ಜೋಗಿಗೂ ಮುಲ್ಪ ಕುಡ್ಲಕ್ ಜಾಸ್ತಿ ಸಂಬಂಧ ಮೂಲಿ ಜೋಗಿ ಮಠ ಉಂಡು ಜೋಗಿಲಿಂದ ಒಂದು ಮೂಲುಲ್ಲ ಸರಿ. ಈ ಸಬ್ಜೆಕ್ಟ್ ಒಂಜಿ ಹಳ್ಳಿಡ್ ಅದು ಮಂಡ್ಯ ಸೈಡ್ ಮೈಸೂರು ಸೈಡ್ ಹಳ್ಳಿಡ್ ನಡಪುನ ಕತೆ ಒಂದು ಮಳವಳ್ಳಿದ ಭಾಷೆ ಒಂದು ಆ ಕತೆಟ್ ಫೀಲ್ ಪಕ್ಕ ಜನಪದ ಫೀಲ್ ಸಬ್ಜೆಕ್ಟ್. ಸೊ ಯಾನ್ ಮಲ್ತಿನೈಟ್ ಜನಪದದ ಒಂದುವೇ ಫಸ್ಟ್ ಆತ್ನಟ ಬರೀ ವೆಸ್ಟರ್ನ್ ಮಲ್ತಂತೆ ಐದು ಪಕ್ಕ ಆಪ್ತ ಮಿತ್ರ ಕ್ಲಾಸಿಕಲ್ ಬರ್ತನೆ ಆಯ್ತಾ ನೆಕ್ಸ್ಟ್ ಇಯರೇ ಒಂದೊಂಜಿ ಅವಕಾಶ ತಿಕ್ಕೊಂಡು ಒಂದೇಟ್ ಟೋಟಲ್ ಜನಪದ ಸ್ಟೈಲ್ ಬಟ್ ಜನಪದನೇ ಕ್ಲಾಸಿಕಲ್ ನೆಂಚ ಪಿಕ್ಚರ್ಡ್ ಕೊಂದ್ಮನಾಗ ಸೌಂಡಿಂಗ್ ಬೇತೆ ಮಲ್ಪೋಡೊಂದಿತ್ತನ ಜನಪದನ ಸೌಂಡಿಂಗ್ ಬೇತೆ ಮಲ್ಪೋಡೊಂದು ಅಂದಾಜಿ ಮಲ್ತ ವರ್ಕ್ ಮಾಡ್ತೀನಿ ಅವು ವರ್ಕೌಟ್ ಆಂಡ್ ದ್ಯಾಟ್ಸ್ ಇಟ್ ಅವು ಮ್ಯಾಜಿಕ್ ಆಂಡ್ ಅದೇ
ಅರ್ನ ಪಾತೆರ್ತುನಗ ಗೊತ್ತಾಪಿನಂಚಿನ ವಿಷಯದಾದ ಪಂಡ ಕಲಾಭಿಮಾನಿಲೇದಾದ ಪಂಡ ಒಂಜಿ ಸಂಗೀತ ಪನ್ಪಿನೋ ಖಾಲಿ ಒಂಜಿ ಕೋಣೆಡು ಕುಲ್ಲುದು ಕೀಬೋರ್ಡ್ ಪತ್ತೊಂದು ಸಂಗೀತ ಕಂಪೋಸ್ ಮಲ್ಪನೋ ಮಾತ್ರ ಆ ಪಿಕ್ಚರ್ಗೆ ಬೋಡಿದ್ರಂಚಿನ ಫೀಲ್ ದಾದ ಐಕ್ ದಾದ ಅಪ್ಲಿಕೇಬಲ್ ಆವುಡು ಪನ್ಪಿನಂಚಿನ ಪಾತೆರನು ಅರ್ಥ ಮಲ್ತಂದು ಆ ಒಂಜಿ ಸಂಗೀತ ನಿರ್ದೇಶನ ಕೊರನಂಚಿನ ಗುರು ಕಿರಣ್ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟಡು ನಮ್ಮ ಊರಿಗೂ ಬೊಕ ಇಡೀ ಕರ್ನಾಟಕಗೂ ಪೆರ್ಮೇನ ಕಂತು ಕೊಡ್ತೇರು ಇನ್ನಿತ ಕಾರ್ಯಕ್ರಮಗೂ ಮಾಮಲ ಬಿನ್ನೇರಾದ ಬೈದೇರು ಇರೆಗ್ ಪಿರಪ್ಪ ಸ್ವಾಗತ ಸುಸ್ವಾಗತ ಅಂದು ಪನಂದು ನಮ್ಮೊಟ್ಟಿಗೆ ರಡ್ಡು ಜನ ಬಿರ್ಸೇರುಲೇರು ಈ ಬಿರ್ಸೇರು ನಮ್ಮ ಇಡೀ ತುಳು ರಂಗಭೂಮಿ ಬೊಕ ಚಿತ್ರರಂಗಗೂ ಕ್ರಾಂತಿನಿ ಕೊಡ್ತೇರು ಬೇತೆ ಬೇತೆ ಮರ್ಗಿಲಿಡು ನೆಕ್ ದಾದ ಬೋಡು ಈ ಒಂಜಿ ರಂಗ ಬುಳೆಯೋಡು ಪಂದಾಂಡ ದಾದ ಆವುಡು ಪನ್ಪಿನಂಚಿನ ಆಲೋಚನೆಯನ್ನು ಕೊರನಂಚಿನ ರಡ್ಡು ಜನ ಮಾಮಲ್ಲ ಚಾತುರ್ಪದ ಕಲಾವಿದರು ನಮ್ಮೊಟ್ಟಿಗೆ ಇಲ್ಲೇರಿ ಅನ್ನ ಸುರುಕಾದ ಸ್ವಾಗತ ಮಲ್ತೊಂದುಲೆ ನಮ್ಮೊಟ್ಟಿಗೆ ಪುನಂಚಿನ ಕರ್ನಾಟಕ ನಾಟಕ ಅಕಾಡೆಮಿ ಪ್ರಶಸ್ತಿನ ಗೆಂದದ ಕೊರನಂಚಿನ ನಮ್ಮ ಊರಿಗೂ ಪೆರ್ಮೇನು ಕಂತು ಕೊರನಂಚಿನ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಬಾಯಿಲ್ ನಮ್ಮೊಟ್ಟಿಗೆಲ್ಲರು ಅಣ್ಣ ಇರೆಗೂ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗೆಲ್ಲರು ಅಭಿಮಾನಿಲೇನ ತೆಲಿಕೆದ ಬೊಳ್ಳಿ ಅಂಚನೆ ಬೇತೆ ಬೇತೆ ಕಲಾ ಪ್ರಕಾರಲೇನು ನಾಟಕದೊಲೆ ಪಾಡ್ದು ನಮ್ಮ ಮನಸ್ಸನ್ನು ಗೆಂದಿನಂಚಿನ ಶ್ರೀ ದೇವದಾಸ್ ಕಾಪಿಕಾಡ್ ಸರ್ ನಮ್ಮೊಟ್ಟಿಗೆಲ್ಲರು ಮಾಸ್ಟ್ರ ಇರೆಗೂ ಸ್ವಾಗತ ಸುಸ್ವಾಗತ. ಕಾರ್ಯಕ್ರಮದ ದುಂಬು ಕೊನಪಿನೋಡು ದುಂಬು ಪಂಡ ಸಂಗೀತ ನಿರ್ದೇಶಕನಿಗೆಲ್ಲ ನಡುಟು ಕುಲ್ದೇರು ಅಂಚನೆಕ್ಕೆ ನಾನು ಎರಡು ಪಾತ್ರ ಕೇಂದ್ರ ಬೈಕೊಂದಿಲ್ಲ ರಡ್ಡು ಜನ ಅಟಲ್ಲ ಸುರುಕ್ಯಾನು ಕಾಪಿಕಾಡು ಸರ್ಡಕ್ಕೆ ಏನೊಂದಿಲ್ಲ ಒಂಜಿ ನಾಟಕದ ಯಶಸ್ಸಿಗೆ ಸಂಗೀತ ಏತು ಮುಖ್ಯ ಪನ್ಪಿನ ಈರ್ ಪನೋಲೆ ಸರ್ ಒಂಜಿ 75%. ವಾವ್ 75% ಸಂಗೀತ ಪಿರವಡ್ಬೋದು ಎಂಗಳು ಖಾಲಿ ಕೆಲವು ಅಂಚಿನ ಒಂಜಿ ದೃಶ್ಯಗೂ ಅವಳು ಸಂಗೀತ ಇಜ್ಜಿನ ಅವು ಭಾರಿ ಮೌನ ತೋಜುನು ನಿಕ್ಲೆಗ್ ಆ ಎಫೆಕ್ಟ್ ತಿಕ್ಕುಜಿ ಆ ಪಾತ್ರದ ದಾದ ಎಂಕಲ್ ಪನೊಂದುಲ್ಲ ದಾದ ಕೊರೊಂದುಲ್ಲ ಒಕ್ಕ ಕಲಾವಿದನ ಅಭಿನಯ ಒಂಜಿ ಅವಳು ಒಂಜಿ ಸ್ಫೂರ್ತಿ ತಿಕ್ಕೊಡ್ದಾಂಡ ಆಯ್ತು ಪಿರವಾಡು ಸಂಗೀತ ಒಂಜಿ ಬಲವಾಯಿನ ಒಂಜಿ ಮಾಧ್ಯಮವು ಎಂಕಲ ನಾಟಕಡು ಮುಖ್ಯವಾದ ಎಂಕಲ್ ಸ್ಟೋರಿಗೆ ಐದು ಬೊಕ್ಕ ಕಾಮಿಡಿಗೆ ಐದು ಬೊಕ್ಕ ಐಟೊಂಜಿ ಮೋರಲ್ ಕೊರ್ನಾಗ ಐತ ಪಿರವಡು ಸಂಗೀತ ಆತೆ ಅದ್ಭುತವಾದ ಕೆಲಸ ಮಲ್ತನ ಮಾತ್ರ ನಿಕ್ಲೆಗೆ ತೂನಗ ಒಂಜಿ ಭಾರಿ ಶೋಕ ಆತನ ಪನೇರೆ ಅವು ಮುಖ್ಯ ಕಾರಣ. ಸೋಲ್ಮೇಲ್ ಮಾಸ್ಟ್ರೆ ಅಭಿಮಾನಿಲೆಗೆ ಮಾತು ಗೊತ್ತು ಪನಚಿನ ವಿಚಾರದಾದ ಬಂಡ ದೇವದಾಸ್ ಕಾಪಿಕಾಡು ಸರ್ ಒಂಥರ ಕನ್ನಡಡು ಡಾಕ್ಟರ್ ರಾಜ್ಕುಮಾರ್ ಎಂಚಾರ್ ಆ್ಯಕ್ಟಿಂಗ್ ಮಲ್ಪೇರು ಪದ್ಯ ಪನ್ಪೇರು ಅಂಚನೆ ತುಳು ರಂಗಭೂಮಿಡು ಬಹುಶಃ ಒಂಜಿ ಪಿಕ್ಚರ್ದ ಪದ್ಯನ ನೆನಪಿದೀಪಿನ ಲಕ್ಕನೆ ಒಂಜಿ ನಾಟಕದ ಪದಕುಲೆನ ನೆನಪು ದೀವಡು ಪಂದಾಂಡ ಐಕ್ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ನ ಎತ್ತೋ ಪದಕಲು ಕಾರಣ ಪನ್ಪಿನೇನು ಈ ಸಂದರ್ಭದ ಹೆಮ್ಮೆಡು ಪನಂದುಲೆ ನಾಟಕದ ಪೊರ್ಲುನು ಗಂಭೀರತೆ ದೊಡ್ಡಿಗೆ ಕೊರ್ನಂಚಿನ ನಿರ್ದೇಶಕರಾಯನಂಚಿನ ವಿಜಯ್ ಕುಮಾರ್ ಕುಡಿಯಲ್ಬೇಳ್ ಸರ್ ಈರ್ ಪಲ್ಲೆ ಈರ್ನ ನಾಟಕಲೆಡು ಸಂಗೀತ ಏತು ಉಲಾಯಿ ಬಾಯ್ದನು ಏತು ಪರಿಣಾಮಕಾರಿ ಆತನು ಗಣೇಶನ ನಾಟಕದ ಸಂಗೀತ ಏತು ಇಂಪಾರ್ಟೆಂಟ್ ಅಂದು ಪಂಡ ನಮ್ಮ ನಾಟಕ ಆಪುನೆಡು ತುಂಬು ರಿಹರ್ಸಲ್ ಮಲ್ಪ ಒಂಜಿ ಸೀನ್ ಉಪ್ಪುಂಡು ಆ ಸೀನ್ ಆನಾಗ ನಮಕ್ ಸಂಗೀತದ ಇಂದು ದಾದ ಏತ್ ಪಾಲುಂಡು ಪನ್ಪುನ ನಮಗೆ ಗೊತ್ತಾವುಂಡು ಅಡೆ ಮುಟ್ಟ ಕಲಾವಿದರು ಒಂಜಿ ಮೂಡು ಉಪ್ಪುವೆರು ಆ ಮ್ಯೂಸಿಕ್ ಡೈರೆಕ್ಟರ್ ಕುಲ್ದು ಎಂಕಲ ರಿಹರ್ಸಲ್ ಸ್ಟಾರ್ಟ್ ಆಪಣತೆ ಆ ನಿಡ್ದು ಬೊಕ್ಕ ಐಕೊಂಜಿ ಉತ್ಕರ್ಷಕ್ಕೆ ಬರ್ಪು ನಾವು ಎಂಜಿನೆ ಅಲ್ಪ ಕಲಾವಿದಾಗ ಮೂಡು ಬರ್ಪಿನಿ ಬೊಕ್ಕ ಆ ಸೀನ್ ಏತ್ ಡೆಪ್ತ್ ಉಂಡು ನಮಕ್ ಕುಲ್ನಾಗ ಗೊತ್ತಾಪಿನಿ ಆ ಮೂಲಕ ಗೊತ್ತಾಪುಂಡು ಅಂಚನೆ ಪದಕುಲ್ಲ ಇರು ಪಣ್ಲೆಕ್ಕ ಪದಕುಲ್ಲ ಏತ್ ಪದ್ಯ ಎಡ್ಡೆ ಸಾಂಗ್ ಎಡ್ಡೆ ಸಾಹಿತ್ಯ ಸಂಗೀತ ಇತ್ತನಂದಾಂಡ ಆ ನಾಟಕದ ಯಶಸ್ಸಿಗೆ ಪೂರಕವಾದ ಖಂಡಿತ. ವೆರಿ ಗುಡ್ ಅಂದ್ ಭಾರಿ ಸೋಕುದ ಪಾತ್ರ ಪಂಡರ ಸೊಲ್ಮೇಲೆ ಸಂದಾಯ ಮಲ್ತೊಂದು ಬಲೆ ವೀಕ್ಷಕರೇ ಇತ್ತೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಪನ್ಪಿನಂಚಿನ ರಡ್ಡನೆ ಸುತ್ತದ ಪಂತೊಡು ಇತ್ತ ಬರ್ಪಿನಂಚಿನ ಕಲಾವಿದರೇನು ಎದುಕೊನ್ನಂಚಿನ ಪೊರ್ತು ಈ ಎದುಕೊನ್ನಂಚಿನ ದುಂಬು ಯಾನೊಂಜಿ ರಡ್ಡು ಪಾತ್ರನ ಪಂಡ್ರ ಬಯಕೊಂದುಲೆ ನಮಗೆ ಮಾತ ಗೊತ್ತಿತ್ತಿಲ್ಲ ಕನೆ ಈ ಭೂಮಿಡು ಬದುಕೊನಂಚಿನ ಮನುಷ್ಯರು ಪ್ರಾಣಿಲು ಪಕ್ಷಿಲು ಒಂದು ಮಾತ ಬರ್ಸ ದುಂಬು ಗಾಳಿ ನೆಕ್ ಮಾತ ರಕ್ಷಣೆ ಮಲ್ಪರೆ ಬೋಡಾದು ಒಂಜಿ ನಿಲೆ ಖಂಡಿತವಾದ್ಲ ಮಾತರೆಗ್ಲ ಬೋಡಾಪುನು ಪಕ್ಕಿಗೆ ಗೂಡು ಕಕ್ಕೆಗೆ ಕಾರಿ ಪೆತ್ತೊಗು ಕಿದೆ ಊದಾಲುಗು ಪುಂಚ ಪೆರುಗುಡೆಗೆ ಮಾಟೆ ಮನುಷ್ಯಾದಿತಿನಾಗ ಇಲ್ಲು ಮಾತರೆಗ್ಲ ಸ್ವಂತ ಇಲ್ಲು ಪುಚಿ ಎತೋ ಜನ ಬಾಡಿಗೆದ ಬುಡಾರೊಡುಪ್ಪುವೆರು ಇತ್ತೆದ ಪೊರ್ತುಡು ಬಾಡಿಗೆದ ಬುಡಾರ ಪನ್ಪಿನವು ಆತು ಸುಲಭಡು ತಿಕ್ಕುಚಿ ಅವೇನು ಕೊರ್ಪಿನಕಲು ಎತೋ ಸಾರಿ ಆಲೋಚನೆ ಮಲ್ತದ್ದು ಕೊರ್ಪೇರು ಈ ವಿಚಾರಲೇನು ದುಮ್ಮುದಿ ಒಂದು ಇತ್ತೆ ನಮ್ಮ ಎದುರುಡು ಬತ್ತದು ಪರ್ಫಾರ್ಮೆನ್ಸನ್ನು ಕೊರೊಂದುಲೇರು ಕಲಾವಿದರು ಕಲಾ ತಂಡನು ಎದುಕೊನಗ ಮೋಕ್ಯದ ಕಲಾವಿದರು ಕುಡ್ಲ
ದಾದ ಮಲ್ತೊಂಡ ಮಗ ದಾದಾಂಡೆ ತಾಗಂಡ ತಾಳ ತಾಗುದಿಜ್ಜಿ ನಿಂಡೆ ಏತ್ ಸತಿ ಪನ್ಪುಂಜಾನು ಗೊಬ್ಬುನ ಕಂಚಿಂಚಿ ತೂದು ಗೊಬ್ಬಡತ ಒಟ್ರಾಸಿ ಗೊಬ್ಬುನ ಅವ್ ಕಲ್ಲಿತ್ತಿನ ಗೊತ್ತೇ ಐಜೆಂಕ್ ನಾನ ಅಲ್ಲ ಜಾಗ್ರತೆ ಗೊಬ್ಬಡು ಅವ ದಾದಾಂಡ್ ತಾಗುದಿಜ್ಜಿ ಪಣೊಂದುಲ್ಲೈತೆ ದಾದಾಂದೆ ಬಾಲ ದಾಲಿಜ್ಜಜ್ಜ ಗೊಬ್ಬಿನ್ಯಾನ್ ಗೊಬ್ಬಿನ ಎತ್ತು ಮಾಸ್ಟೆ ಗೊಬ್ಬುದು ಬೂರ್ನಿ ಅತ್ ತಾಗನ ಮಿನಿ ಐಕ ದಾದ ಅನ್ಪುಂದೆಪ್ಪೆ ಜೋಕುಲು ಗೊಬ್ಬುನ ಬೂರ್ವೇರು ತುಗ ಅವು ಕಲ್ಲು ಒರೆಸ್ತು ಬೋತುಂಡು ಎನ್ನ ಮಿನಿ ಮುಟ್ಟವಡೈ ಮಾಸ್ಟೆ ಮುರಣಿ ಪಂದಿತ್ತತೆ ಇಲ್ಲದ ಮಾಡೊಂಜಿ ದರಿದಂಡು ನೀರು ಪೂರ ಉಲಾಯೇ ಬೈದನು ಕೋಡೆದ ಬರ್ಸಗೆ ಯಾನ ಎಡ ಸೀದಾ ಎಡ ಬಂತೆದೆಪ್ಪ ಇನಿ ಬರ್ಪೆ ಎಲ್ಲ ಅನ್ಪಿ ಆಯನ ಬೇಲೆ ಇಡು ಬಿಜಿ ಇಲ್ಲೇ ಬೊಕ ಎಂಕೆ ಆಪುಂಡ ಯಾನೆ ಪೋಪುಚೇನ ಪೊಯ್ಸಲ ಓಡುದಿಯಾರ ಪೋದಾತ ಬೂರ್ದು ತಾಗಿನಿ ಬೊಕ ಎಂಗ್ಲ ಇಲ್ಲಾಡು ಇಲ್ಲದಕ್ಲೇನು ನಂಬುದು ಉಲ್ಲ ಬೇಲತ್ತು ಮೂಲ ಅಕ್ಲೇನು ಆಂಡ್ ಪುಲ್ಯ ಕಾಂಡೆನ ಬತ್ತ ಜಾಲ್ಡು ಉಂಟು ದಾಂಡ ತುಮಾರ ಅಲ್ಲಿ ಬತ್ತ ಜಾಲ್ಡು ಉಂತಿನಿ ಅಲ್ಲ ಇಲ್ಲದ ಉಲೈ ಬೈಜಾಲತ್ತ ದೇ ಪಾಪ ಈ ಇಂಚೆನೆ ಸಲಿಗೆ ಕೊರನೊಂಡತೆ ಎಲ್ಲ ಇಲ್ಲದಲ್ಲ ಎಲ್ಲ ಬತ್ತ ಕುಲ್ಲುವೇರು ಅತ್ತೆ ಯಾನ ಬಾಲೆ ಬೂರ್ನು ಬಂದು ಬರ್ತೀನಿ ಆತೆ ಇಡೆ ಬರ್ರಂಜಿ ಎಡ್ಡೆ ರೀಸನ್ ಪಂಡ ಅದು ಬಾಲೆ ಬುಣ್ಣದಾನೆ ಎಂಕುಲು ಇಲ್ಲದ ಅಕುಲು ಸೈದಾನ ಬಾಲೆನ್ ಪುಟ್ಟ ತಿರ್ದನ್ಗೆ ಎಂಚ ತೂವ ನೋಡನ್ ಗೊತ್ತಿಜ ದೇ ಪಾಪ ಅವೆಂದ ಅಲ್ಲ ಬಾಡಿಗೆ ದಕ್ಕಲು ಪನ್ಪಿನ ಅಗತ್ಯ ಹೆಜ್ಜೆ ಇತ್ತೆ ದಾದ ಅಣ್ಣ ಮಾರಾಯ ಪಾಪ ಬಾಡಿಗೆ ದಕ್ಕಲು ಅಕಲೇ ಎತ್ತುಂಡು ಆತೆಟ್ ಇತ್ತನೆ ಎಡ್ಡೆ ಅತ್ತು ಮಾರಾಯ ಅಲ್ಲಿ ತಿಂಗಳು ಕಾಸು ಕೊಡ್ದೆ ಬಾಡ ಹಿಡ್ಕೊಳ್ತೀನಲ್ಲ ಧರ್ಮ ಕುಲ್ದಿನ ಅತ್ತಲ್ ಪಾಪ ಕಾಸು ಕೊರ್ಪಲ್ ಆಂಡವದಲ್ಲ ನಿಯತ್ತಡ್ ಬೆಂದಿನ ಹತ್ತತೆ ದೇ ಪಾಪ ಅವಳು ನಮ್ಮ ಕಟ್ಟೆದಲ್ಪ ಜವನೇರ್ ಪೂರ ಹೆಂಗೆ ಮಕ್ಕರ್ ಅನ್ಪೇರು ಗೊತ್ತುಂಡೆ ನಮ್ಮ ಉದಯ ನಿಕಲ ಇಲ್ಲ ಚಕ್ಕನ ಕಂತ ಕುಲ್ಲದಾಗ ಹೆಂಗೆ ಅವಳು ಅಂಚಿ ಪೋನಾಗ ಮಕ್ಕರ್ ಅನ್ಪೇರು ಅತ್ತು ಮಾರಾಯ ಪನ್ಪಿನಾಕಲು ಒಂಜೊಂಜಿ ನಮ್ಮನ್ನ ಎಡು ಪನ್ಪೀರ್ ಒಂಜಿಕೆ ಬಿಟ್ಟಕ್ಕೆ ನೋಡು ಪಿರೊಂಜಿಕೆ ಬಿಟ್ಟು ಬಿಡೋಡು ನಮ್ಮದಲ್ಲ ಅಕ್ಲೇ ನಂಬುದು ದಲ್ಲ ಬದುಕುನ ಹತ್ತತ ಅಂದವಳು ದಿನೋಲಕ್ಕೆ ಏನೋಡಿ ಆನತೆ ಒಕ್ಕ ಮೊಕಲ್ ಮನ್ ಅಲ್ಕಟ್ ಬೇಲೆಗೆ ಏರ್ ರೂಮ್ ಕೊರ್ಪೇರು ಬೋಡೆ ದೇ ಪಾಪ ಮೊಕಲು ಪಗೆಲಿಡಿ ಮಾರ್ಗ ಬರೀ ನಟ್ಟೆರಾಂಡ್ ರಾತ್ರಿ ಅನಾಗ ಚಿಲ್ಲರ ಕಾಸು ಬೋಡೋದು ಮೈನೆ ಪಟ್ಟೆರಾಂಡ್ ಯಾವ ವರ್ಷ ಉದಯ ಆ ಎಲ್ಲ ಬಾಲೆಪ್ಪನಾಗೆ ಎಂಚಿನ ಪಾತಿರು ಬೈ ಅತ್ತೆ ಮಾಸ್ಟೆ ಆರು ಪಂಡಿನೇ ಸರಿ ಅಣ್ಣ ಅಣ್ಣ ಇರು ಸುರುಕು ಪಂಡರದೆ ಕಾಂಡೆಡ್ದ ಬಯ್ಯ ಮುಟ್ಟ ನಟ್ಟದು ತಿನ್ಪಾನ್ ಅಂದು ಕಾಂಡೆಡ್ದ ಬಯ್ಯ ಮುಟ್ಟ ಬೆನಿಯರೆ ಬೇಲೆ ಕೊರ್ಚಿಂಡ ಬಂಜಿದ ಬಡವಗು ನಟ್ಟದಾನ ತಿನ್ನೋಡತೆ ಕೊಂಜಿ ಮಾತಿರ್ಲ ಈರೇನಿಲ್ಲ ಕೊಪ್ಪುಜೇರು ಕಾ ಪುಟ್ಟಯ್ಯನ ಅಪ್ಪೆಮ್ಮಗೆ ಬುರ್ಚ ಅಂದಿನ ಎಂಕುಲು ಈ ಸಮಾಜ ಗಂಡಲ ದಾದಿಕ್ ಬೋಡ ಪಾಪನ್ ಅಪ್ಪೆ ಸುಮಿತ್ರ ಅಂದದೆ ಬಲೆ ದೇ ಆಂಡತೆ ಒಂಜಿ ಚಕ್ಕನ ಬೈಟ್ ಕೇಳಲಕ್ಕ ಮಲ್ತು ಪಾಡ್ಯಾರತೆ ಇರು ಅತ್ತು ಉದಯ ಆ ಎಲ್ಲ ಬಾಲೆಪ್ಪನಾಗೆ ಎಂಚಿನ ಬಾಯಿಗೆ ಬತ್ತಿನ ಪಾತಿರು ನೀ ದಾ ಜಾನು ಜಾನು ನಾನು ಆ ಚಕ್ಕೆ ಬತ್ತಂಡ ಪಾತೇರನೆ ಬಲ್ಲಿ ಗೊತ್ತಂಡದ ಪಪ್ಪ ಅರ್ನ ಪುದರ್ ಸುಮಿತ್ರತೆ ಇರ್ ಬೇತ ದಾದನು ಬಂಡರ್ ಚಿಜ್ಜಾನು ಉದರ್ ಚಕ್ಕೆ ಬಂದೆ ಊರ್ದಕ್ಕಳು ಮಾತೇರ್ಲ ಚಕ್ಕೆ ಅಂದ ಲೆಪ್ಪುನ್ ಪಪ್ಪ ಅರಂಡ ಸುಳ್ಳು ಬಂಡೇರಾ ಒಕೆ ಯಾನ್ ದಾದ ಪನ್ಪಿಂಜಾನು ಅಕುಲು ಮಲ್ಲ ಸುಳ್ಳು ಪನ್ಪುನ ಅಕುಲು ಕಲ್ವಾನ ಅಕುಲು ಇನ್ನಂಚಿನ ಎಲೆಲ್ಲ ಜೋಕ್ಲೆಡ ಪಾತಿರ್ದು ಮಂಗೆ ಮಲ್ತದು ಏರೇರೆಕೊಂದು ಮಾರುವೇರು ಅಂದ ನಾನು ಚಕ್ಕೆಡೆ ಬತ್ತನ ಸೀದಾಲಕ್ಕೊಂದು ಉಲೈಪೋಡು ಅಂದವೆ ಆ ಎಲ್ಲ ಬಾಲೆಗೆ ಇಜ್ಜ ನೀನೇನು ದಯ ಪಂದು ಕೊರೊಂದುಲ್ಲ ಮರ ಎಣ್ಣೆ ಇಜ್ಜಂದಿನ ಪಂಡೆ ಎಣ್ಣೆ ಇಜ್ಜಂದಿನ ಪಂಡೆ ದೇ ಪಾಪ ಎಂಕೆನ ಬಾಲೆದನ್ನೆ ಪೋಡಿಗೆ ಹಾಪು ದೇ ಈರು ಹೊರ ಮುಲ್ತು ಕಡಪುಡ್ಲೆ ಮಾರೆ ಅದಂಬೆ ಕಡಪುಡ್ಲೆ ಅಲ್ಲಿಗೆ ಬಾಡ ಇಟ್ಟು ರೂಮ್ ಕೊಡ್ತೀನಿ ಯಾನು ಏ ಪಾಲೇನು ಕಡ್ಬಿಟ್ಟೋಡು ಹೆಂಗೆ ಗೊತ್ತುಂಟು ಎಡ್ಡ ಪಾತೆರ ಬಂಡರಿ ಪಪ್ಪ ನಾನು ಊರ್ದಾಕ್ಲು ಒಂಜಿ ಬಂಡ್ರೆ ಬಾಕಿ ಚಕ್ಕಾಗ ರಾತ್ರಿ ಇಡೀ ರೋಡ್ ಸೈಡ್ ಬಿಸ್ನೆಸ್ ಪಗೇಳ್ದು ಸೇಸಪ್ಪ ಮಾಸ್ಟರ್ನ ಬಿಸ್ನೆಸ್ ಕಾಂಡೆ ಕಾಂಡೆ ದರಿದ್ರದ ಮೋನೆ ತುದು ಆಫೀಸ್ ದಾದ ಮಾ ತಯಾರುಂಡ ಕರ್ಮ ಜನು ನಿನ್ನಜ್ಜ ಸಾಲದ ಮಾಸ್ಟರ್ ಆದ ಪುನಗ ಏತು ಜೋಕ್ಲೆಗ್ ಕಲ್ಪದ್ ಕೊಡ್ತಿದೆ ಪಪ್ಪ ಮಾಡ ಎಂಚ ಪಾತೇಡು ಪಪ್ಪ ಮಗೆ ಎಂಚ ಮರ್ಯಾದೆ ಕೊಡುಂದು ಅಡ ಈ ಅಜ್ಜೆ ತನ್ನ ಮಗಕ್ಕೆ ಕಲ್ಪವನಲ್ಲಿ ಪೊಂಚೂರು ತತ್ತೇನಾ ಅಂದದ ಮಗಕ್ಕೆ ನಾನೆಲ್ಲ ಅರ್ಥನೇ ಆಗ್ತಿದ್ದೆ ಉಪ್ಪಡ ಒಂದು ಜೋರು ಬೇನುಂಡ ಆಯ್ಕೆ ಅಜ್ಜನ ಅವು ಎಣ್ಣೆ ಉಂಡತ ಅವು ಮುಟ್ಟಕೊಡು ಬೇಗ ಕಮ್ಮಿ ಹಾಕೊಂಡವು ಇತ್ತೆ ಮುಟ್ಟಕ ಬೇಗ ಕಮ್ಮಿ ಹಾಕೊಂಡವು
ಜಾನು ಅಲ್ಲ ಈ ಪೊನ್ನಗೆ ಎಂಡ ದಾದಾತಂಡು ಜಾನು ಎಲ್ಲ ಕತೆನೆ ಜಾನು ಎಂಡ ಕೋಪನಾ ಅಲ್ಲೇ ಪೊನ್ನು ಪಾತೇರು ನಿಜಿ ಜಾನು ಎಂಡ ಕೋಪನಾ ಅಂದು ಕೋಪ ಎಂಡ ಕೋಪನಾ ಯಾಂದಾದ ಮಲ್ತೆ ನಿಕ್ ಇರಡ ಕೋಪ ಪಂಡೆತೇನು ಕೋಪ ಅವೇ ಮರೈದಿ ಯಾನಿಕ್ ದಾದ ಮಲ್ತೆ ಇರೆಂಡ ಸುಳ್ಳು ಬಂತಾರ್ ಯಾನು ಸುಳ್ಳು ಬಂಡೆನಾ ಯಾಂದಾದನ್ ಸುಳ್ಳು ಬಂಡೆ ಇರ್ನ ಪುದರ್ ಸುಮಿತ್ರ ಬಂದು ಪಂತಿನತೆ ಹಾ ಅಂದ್ ಎನ್ನ ಪುದರ್ ಸುಮಿತ್ರನೇ ಬೊಕ ಪೊಪ್ಪ ಪಂಡೇರು ಇರ್ನ ಪುದರ್ ಚಕ್ಕೆಗೆ ಇರೇನು ಊರ್ದ ಕುಲ ಚಕ್ಕೆ ಎಂದೆಲೆಪ್ಪುನಿಗೆ ಇರ್ ದಾಗೆಂಡ ಸುಳ್ಳು ಬಂತೀನಿ ಪಲ್ನೆ ನಿಜ ಪಲ್ನೆ ಇರ್ ದಾಗೆಂಡ ಸುಳ್ಳು ಬಂತೀನಿ ಇರಿಯಂಡ ಓವುಲ ಸತ್ಯನೆ ಪಂತಿಜರ ಅಂಚಾಂಡ ಇರ್ ನಿಜ ಪಂಡಿಜಂಡ ನಿತ ಪಾತಿರು ನೆಜ್ಜಿರಡ ಜಾನು ಅಂದ್ ಎನ್ನ ಪುದರ್ ಚಕ್ಕೆ ಇರೆಂಡ ದಾಯ್ ಬೊಕ ಸುಳ್ಳು ಬನ್ನಿ ಜನು ನಿನ್ನ ಪುದರ್ ದಾದ ಪನ್ ಜಾನನಿ ಅಂದಾತಾ ನಿನ್ನ ಇಲ್ಲಡ್ ಮೋಕೆಡ್ ದಾದಂದ್ ಲೆಪ್ಪೇರು ಜಾನುಂದು ಲೆಪ್ಪೇರು ಅಂಚೆನೆ ಎನ್ನ ಪುದರ್ ಸುಮಿತ್ರ ಅಂದೆ ಅಣ್ಣ ನಿನ್ನ ಪೊಪ್ಪೇನನು ಚಕ್ಕೆ ಎಂದು ಲೆಪ್ಪನು ನಿನ್ನ ಪೊಪ್ಪ ಅಂದತ್ತು ಮುಲ್ಪ ಮಾತಿರ್ಲೆ ನಾನು ಮೋಕೆಡ್ ಚಕ್ಕೆ ಎಂದು ಲೆಪ್ಪುನು ಬೇ ಅವು ಪುದರ್ ಎಡ್ಡೆಜ್ಜಿ ಸುಮಿತ್ರ ಅಂದೆ ಎಡ್ಡಂಡು ಅದಾ ಜಾನು ಈ ಮಾತ್ರ ನಾನು ಆಂಟಿಯಿಂದ ಲೆಪ್ಪೋತಾ ಆವು ಅಣ್ಣ ನನೇ ಇರೆಂಡು ಸುಳ್ಳು ಪಂಡ್ರೆ ಬಲ್ಲಿ ಇಜ್ಜಿ ನನ್ನೇ ಅನ್ನಿಡ ಸುಳ್ಳು ಬಂದ್ಬಿ ಜಾಂಡತಾ ಆವು ಆಂಟಿ ದಾದಾ ಇರುಗೊಂದು ವಿಷಯ ಗೊತ್ತುಂಡೆ ದಾದಾಂಡು ಎನ್ನ ಪಪ್ಪಗ ಕಾಂಡ ಆಕ್ಸಿಡೆಂಟ್ ಆತಂಡಿಗೆ ಅಜ್ಜಗ ಕಾಲ್ ಬತ್ತಿತ್ತು ನಾರ್ಲ ಹಾಸ್ಪಿಟಲ್ಗೆ ಪೋತೇರು ಆಂಟಿ ಹಾ ಈರೊಂಜಿನ ದೇವೇರುಲ್ಲೇರು ಪನೊಂದಿತ್ತಾರತೆ ಹಾ ಅರ್ಡ ನಟ್ಟುವರೆ ಎನ್ನ ಪಪ್ಪ ಬೇಗ ಹುಷಾರಾದ ಬರಡಂದು ಜಾನು ಈ ದಾಲ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ದಾ ಯಾನ್ಲ ಎನ್ನ ದೇವೇಡ ನಿನ್ನ ಪೊಪ್ಪ ಬೇಗ ಹುಷಾರಾಡು ಬರಡು ಬಂದು ನಟ್ಟುವೆ ಆವತಾ ಅವು ಈ ದಾಲ ತಿಂದಾನಾ ಇಜ್ಜಿ ಯಾನಿಕ್ ಬೇಗ ವನಸ್ಪತೊಂದು ಬರ್ಪೆ ದಾ ಮುಲ್ಪನೆ ಗೊಬ್ಬೊಂದುಪ್ಪು ಬೇಗ ಜಾನು ಒಂದ ಬೆಚ್ಚ ಬೆಚ್ಚ ವನಸ್ಪತೊಂದು ಬೈದ ಬೇಗ ನೋಡು ಕಾಂಡ ಹಿಡ್ದು ದಾಲ ತಿಂತಿ ಜಪಾನ್ ಒಂದಿಲ್ಲ ಚೂರ್ ಚೂರ್ ಸುಮಿತ್ರಕ್ಕ ಮಾಸ್ಟರ್ ಇಜ್ಜರಿ ಇಜ್ಜಿ ಸುಬ್ಬು ಆರ ಹಾಸ್ಪಿಟಲ್ ಅಂಜಿ ಪೋತೀರಿ ಎಂಕ ಮಂಡೆ ಇಜ್ಜಿ ಪಲ್ಲಕ ಒಂಜಿ ಓಡಿ ದೀತೆ ಬೊಕ್ಕ ಒಂಜಿ ದಮ್ಮೆಲ ಪೋತುಂಡಿ ಯಾನ್ ಬೊಕ್ಕ ಬಿನಿ ಪಪ್ಪಗ ಕಾಲ್ ಮಂತ್ ಪನ್ಪೆ ಅರೆ ಮೀನು ಬಯ್ಯ ಕಂತೇರಡ ಅವೇನು ತಿಕ್ಕವೆ ಬರಡೇನು ಹಾವಾ ಸುಮಿತ್ರಕ್ಕ ಹಿರಿ ಜಾನಗ ನುಪ್ಪು ಕೊರ್ನಗ ಒಂಜಿ ಅಮ್ಮ ಬಾಲಿಗೆ ನುಪ್ಪು ಕರ್ಲಕನೆ ತೋಜಿನಿ ಸುಬ್ಬು ಪಂಡತ ದಾದನ ಪಿರೋರ ಪನ್ಪನ ಅವು ಪಂಡ ಯಾನ್ ಎಲ್ಲಿ ಒಪ್ಪನಾಗ ಮುಲ್ಪನೆ ಶಾಲೆಗೆ ಪೋಪಿನಿ ಶಾಲೆಗೆ ಪೋನಾಗ ಜಾನುನು ಅಲ್ಪನೆ ಗುಲ್ಲಾದು ಅಲ್ಲಿಗೆ ನುಪ್ಪು ಕೊರ ನಿತ್ತೇರು ಹೆಂಗೊರ ರಪ್ಪ ತೂನಾಗ ಜಾನುನ ಅಮ್ಮಂತೂ ಇಲ್ಲ ಕನ್ನಂಡಿ ಅದು ಸರಿ ಅನ್ ಬರೋಡಿ ಜಾನು ಬಾಯ್ ಜಾನು ನನ್ನ ಬೇಗ ನೋಡು ಚೂರು ದಾದಾ ಅಂಕಾವ್ ಅಂಕಾವ್ ದಾದಾ ಅಂಕಾವು ಹಿರಿ ಜಾನಗ ನುಪ್ಪು ಕೊರ್ನಾಗ ಅಮ್ಮನೆ ಬಾಲಿಗೆ ನುಪ್ಪು ಕೊರ್ಲಕ ತೋಜುಂಡಿ ಚೂರು ಪುನ್ನು ತೂಲ ಒಂಜೆ ಬಾಯಿ ಒಂಜೆ ಬಾಯ್ ಲಾಸ್ಟ್ ನನೊಂಜಿ ಆ, ನೆಟ್ಟು ಉಪ್ಪುನ್ ಓಕೆ. ತೂಲಗೆ ಜಾನು ಬಲ್ಪೊಡ್ಚಿ ಇಂದ ದೈವ ದೇವರೇ ಕಾತೀನ್ ಮಾರ ಮುರ ನೀ ಡಾಕ್ಟರ್ ಬನ್ನಾಗ ಎಂದಾದನೆ ಅನಾಡಲ ಗಾಡಿ ಇಡ್ಬೋನಾಗುಂತೆ ಜಾಗ್ರತೆ ಜಾನು ಬಲ ನೀರ್ ಕಾಣದೆ ಒನಸೂರು ದುಂಬೊಂಜಿ ರಡ್ಡು ಮಾತ್ರ ದೇತೊಂಡು ಉಂಡತ ಅವೇನು ದೇತೋನ್ ಬೊಕ್ಕ ಗಂಜಿ ತಲಿ ಪರ್ದು ಅಂತ ಜೆತ್ತು ನಾನು ಪಪ್ಪ ಪಪ್ಪ ಮಸ್ತ್ ಬೇನುಂಡೆ ಜಬಾಲ ಚೂರು ಪಪ್ಪ
ನೆನ್ ಮತ್ತೆ ಏಪದೆಪ್ಪರ ಪಪ್ಪ ಅವೆಲ್ಲ ದೆಪ್ಪರ್ ಜಾನು ಅಜ್ಜ ಕೂಡ ಹಾಸ್ಪಿಟಲ್ಗೆ ಬಾರುಂಡೆ ಇಜ್ಜ ಅವು ಖಾಲಿ ಹೊರ ಪೋದು ಬರ್ರ ಆತೆ ಹಾ ಪಪ್ಪ ಇರ್ಬುರಣಿ ಸುಮಿತ್ರ ಆಂಟಿ ಸರಿ ಇಜ್ಜರಂದು ಪಾನೋದಿತ್ತಾರತೆ ಇಜ್ಜಿ ಪಪ್ಪ ಆರು ಮಸ್ತಿ ಎಡ್ಡೆ ಇರಗ ಮುರಣಿ ಆಕ್ಸಿಡೆಂಟ್ ಆದು ಪುನಗ ಅರಿಗೆ ಏತು ಬೇಜಾರಾತುನ್ ಗೊತ್ತುಂಡೆ ಆರ್ಲರ್ನ ದೇವೇಡ ನಟ್ಟುವೆ ಪಂಡೇರ್ ಇರ್ ಬೇಗ ಹುಷಾರಾದು ಬರ್ಪೇರು ಪಂಡೇರ್ ಅರೆಗೆಲ್ಲ ಮಸ್ತ್ ಬೇಜಾರಾತುನ್ ಪಪ್ಪ ಬೇಜಾರಾತಂಡ ಮಾತನ್ ನಾಟಕ ಜಾನ್ ಎಂಕೆ ಆಕ್ಸಿಡೆಂಟ್ ಆರ ಕಾರಣನೇ ಅಲ್ ಅವನಿಗೆ ಕಾಂಡ ಮುಲ್ತು ಆಫೀಸ್ಗಂತ ಪೋನ ಆ ದರಿದ್ರದ ಮೋನೆ ಹೆಂಗೆ ಕಣ್ಣೆದುರು ಬರುವಂತು ಬೊಕೆ ಹೆಂಚಿನ ಪಪ್ಪ ಯಾಂದಾನೆ ಇನಿಕೋಡೆ ಪೋಪಿನ ಸಾಧ್ಯ 10-12 ವರ್ಷದಿಂದ ಚೌಲೆ ಪೋಂದಿಜ್ಜ ಆನೆದ ಅಂಚ ಆವಡಿತ್ತು ಅನಿಷ್ಟದ ಮೋನೆ ತೂಯಿನೆಟತೆ ಬೊಕ ಅಕ್ಲ ಮೋನೆ ತುದು ಪೋಯಿನಕ್ಲು ಲೇರು ಉದ್ದ ರಾತ್ರಿಯಿಂದ ಬೋಡೆ ಹತ್ತು ಪಪ್ಪ ಈರ ಪನ್ಲೆ ಆನೆಯವ್ರ ಕಾಂಡೆ ಬತ್ತದು ಓಡು ದರಿದ ನನ್ನ ಪನ್ನೆಕ್ ಈರು ಸೀದಾ ಪೋಯ್ಜಾರ ಸರಿ ಮನ್ಪಾರ ಮಿತ್ತಿರ್ತಿರ್ತು ಬೂರ್ಯಾರು ಒಂಚೂರು ಅಂಚಿಂಚಾತು ನೀರಿನ ಜೀವನೇ ಪೋತು ಅತ್ತು ಪಪ್ಪ ಈತಾದ್ಲೆ ಇರಾಗ ಅರ್ಥ ಪೂಜೆ ಪಪ್ಪ ನಾನಾಡಲ್ಲ ನೀವು ಮುಲ್ತು ಪೋಯಾರ ಪನ್ಲೆ ಇರೇಗ ಅರ್ಥ ಆಪುಜಿ ಪಪ್ಪ ಬಣಿ ಲಾರಿ ಹಾಕೊಂಡ್ ಪೋನಾಗ ಯಾನೋಲ್ಲ ಸೈದೋಡು ಅಂಚಂಡ್ ಇರಾಗ ಅರ್ಥ ಆಯ್ತು ಅತ್ತಾತನ್ ಬೇವ್ದಯ ಸುಮಿತ್ರ ನಾನು ರೂಮು ಬಿಟ್ರೆ ಬನ್ನೊಂದುಲ್ಲ ಪಾಡೋರು ಅನಿಷ್ಟವು ಪಪ್ಪ ಥ್ಯಾಂಕ್ಸ್ ಇತ್ತಂಡಲ್ಲಿ ಕೊಂಚ ಅರ್ಥ ಆಂಡತೆ ಈ ಆನಿರ್ದು ಪನ್ನಾಗ ಹೆಂಗೆ ಮಂಡೆ ಬೋತಿಜವು ಹೆಂಗೆ ಇತ್ತೆ ಅರ್ಥ ಹೆಂಗೆ ಹೊರ ಅನಿಷ್ಟ ಪಾಡು ಮುಲ್ಬಾರ್ದು ಪಪ್ಪ ಅಲ್ಲೇ ಅನಿಷ್ಟದ ಪುದರ್ದೆಪ್ಪ ಅನಿಷ್ಟನೇ ಬತ್ತನ್ ಮಾಸ್ಟರ್ ಪನ್ನಗ ಅಮಸಲ್ ಮರತೆ ಪೋಯಿನಿ ಯಾ ನೀರು ಕೊನತಿತ್ತವು ಮಿತ್ರ ಈ ರೂಮ್ ಬುಡ್ದು ಪೋಡ್ದೆ ಅತ್ತ ಮಾಸ್ಟರ್ ಇರು ದಾತ ಪಾತಿರೊಂದಿಲ್ಲ ರೀ ಯಾನ್ ರೂಮ್ ಖಾಲಿ ಮಲ್ಪೋಡು ಪನ್ಯಾನ್ ಅತ್ತ ಮಾಸ್ಟರ್ ಇರು ಸಡನ್ ಪನ್ನ ಎಂಚ ಮಾಸ್ಟರ್ ಯಾನೆ ಬರ್ತ್ಯ ಒಂಜಿ 2 ತಿಂಗಳು ಕುಲ್ದು ಎಂಕ್ಲೆ ನೂಲ್ತು ಲಗಡ್ದೈತೆ ಪೋ ಅಂಚತ್ತನ್ನ ಎಂಕ್ಲಿಗೆಲ್ಲ ರೂಮ್ ಕೊರ್ಪುಜೇರತೆ ಅಂಚದು 2 ದಿನ ಹೊಸ ರೂಮ್ ತಿಕ್ಕನೇಟ ಮುಲ್ಪ ಕುಲ್ಲು ಅಂದೆ ಒಕ್ಕನಿಕ್ಲ ದರಿದ್ರ ಬೇಲೆಗೆ ರೂಮ್ ಕೊರ್ಪೆರ್ಬೋಡ ಸಾವು ಅಂಚತ್ತು ಮಾಸ್ಟರ್ ಏನೊಂಜಿ 2 ದಿನ ಕುಲ್ಲುದು ಪೋಪೆ ಯಾನ್ 2 ಸಾಲ ಪನ್ನ ಅರ್ಥ ಆಂಡು ಎನ್ನುವೆ ಆವು ಮಾಸ್ಟರ್ ರೂಮ್ ಬಿಡ್ಪೆ ಮಾಸ್ಟರ್ ಎಂಡೈತೆ ಕೈಟ್ ಕಾಸಿಜ್ಜಿ ರೂಮ್ದ ಬಾಡಿಗೆ ನೊಂಜಿ 2 ದಿನ ಕರೀದು ಕೊರಡೆ ಬರ್ತ್ಯ ನಿನ್ನ ಕಾಸ್ಲ ಬರ್ಚಿ ದಾಲ ಬರ್ಚಿ ಹೊರ ನಿನ್ನ ಅನಿಷ್ಟದ ಮೋನೆ ಪತಂ ಪೋ ಅಂಚಿ ಪೋಪೆ ಮಾಸ್ಟರ್ ಪೋ ಮಾಸ್ಟರ್ ಬತ್ತಿನ ಮರತೆ ಪೋಯಿನಿ ಎರಡು ಪನೋಡು ಪನ್ನಿ ಮಾಸ್ಟರ್ ಇದನ್ನು ಜಾಗ್ರತೆ ದೆತ್ತಿನಿ ನಾನು ಸುರುಕೆ ಬಂತೆ ಬಂದ ಎಲ್ಲಜಿ ಪೋನ ಗೌನ್ ಪತಂ ನಾನು ಬಂತೆ ಸುರುಕೆ ಆ ಉಪ್ಪಿದಡ್ ಮಾರ ಇದೋರ ಆವು ಮಾಸ್ಟರ್ ಎಂಪಿದಡೆ ಪಪ್ಪ ನಿಕಲೆನ್ನೆ ಗುಟ್ಟು ದಾಲೆಜ್ಜಿ ಮೇ ಪಪ್ಪ ಚಾಕೆಗೆ ದಾದ ಕಂತು ಕೋರ್ನಿ ದಾಲೆಜ್ಜಿ ಮೇ ಪಪ್ಪ ಚಾಕೆ ದಾದ ಕಂತು ಕೋರ್ನಿ ನಾನು ಕೇಳಿ ದಾಲ ಬುದೆ ನಬೆ ಪಪ್ಪ ಎನ್ನ ಹಾಸ್ಪಿಟಲ್ ರಿಪೋರ್ಟ್ ಆ ಚಕ್ಕನಗೆ ಕೆಂಚ ಬತ್ತನು ಅವು ಚಕ್ಕನಗೈ ಕೆಂಚ ಬತ್ತನೆ ನಾನು ಕೇಳಿ ಅವು ಡಾಕ್ಟರ್ ಅಲ್ಟಾನೆ ಕೊಡ್ತೀನಿ ಬೇ ಮುರಾಣಿ ಡಾಕ್ಟರ್ ಅಲ್ಕೊಂಡು ಈ ದಾದ ಪಾತ್ರ ಹೊರ ಪಪ್ಪ ಹಿಂಗೆ ಸರಿ ಪಾಲನೆ ಅವು ಉದಯ ಮುರಾಣಿ ಆ ಅನಿಷ್ಟದ ಮೋನೆ ತೂದು ನಿಕ್ ಆಕ್ಸಿಡೆಂಟ್ ಆಡ ಓಕೆ ಯಾನ್ ಎಂಜನ್ ಪನ್ಪಿನ ಅವೇನೆ ಪನ್ಪಿನ ತೇರಡ ಮತ್ತಿತ್ತ ಬೂರ್ತಿನ ನಾನು ಅವೇ ಅನಿಷ್ಟ ಕೊನ್ನೋದು ಆಸ್ಪತ್ರೆ ಸೇರ್ಪತೀನಿ ಬೇ ಉದಯ ಪಪ್ಪ ದಾದ ಪನ್ನೊಂದುಲ್ಲ ರೀ ಅವು ಬಂದ ಅನಿಷ್ಟದ ಮೋನೆ ತೂದು ನಿಕ್ ಆಕ್ಸಿಡೆಂಟ್ ಆಯ್ನತ ಬೇ ಅವು ಉದಯ ಆಸ್ಪತ್ರೆ ಹೆಂಗ ಕೈ ಕಾರ್ಕುಂಬಾರ್ ನೆಡ್ ದಾದ ಅನ್ಕೊಂಡು ಗೊತ್ತೈತಿ ಅವೇ ಅನಿಷ್ಟ ಬೋಡ್ అయిన ವ್ಯವಸ್ಥೆ ಮತ್ತ ಮಂತ್ ಕೊನ್ನು ಬೇ ಬಂದ ದರಿದ್ರತವು ಹೌದಾ ಮಸ್ತ್ ನೆತ್ತಿರ್ಬೋದಿತ್ತು ನಿನ್ನ ಡಾಕ್ಟರ್ ಬಂಡೆ ಅರ್ಜೆಂಟ್ ನೆತ್ತಿರ್ ಕೊರಡು ಎಂಕ ಎರಡ ಕೇರ್ನು ಒಂದು ಗೊತ್ತಾಯ್ತು ಬೇ ಬೊಕ ಅವೇ ಅನಿಷ್ಟ ನಿಕ್ ನೆತ್ತಿರ್ ಕೊನ್ನು ಬೇ ಉದಯ
ಎನ್ನ ಉದಯ ಹುಷಾರಾತ ಉದಯ ಆ ಅನಿಷ್ಟದ ನೆತ್ತೇರ್ನು ವಾ ಅಲ್ಪ ಕೊನದು ಗುಚ್ಚರ ಅವು ಅನಿಷ್ಟದ ನೆತ್ತೇರು ಎನ್ನ ಉದಯನ ಮೀಟ್ ಬರಪ್ಪನ ಉದಯ ಅವಳು ಆಸ್ಪತ್ರೆ ಡುಪ್ಪನಾಗ ಕಾಂಡೆ ಬೈಯಾಗ ನಿಕ್ಕ ಓನಸ್ನು ತಯಾರು ಮಂತದ್ದು ಪಾಪ ಸೆಕ್ಯೂರಿಟಿ ಕತ್ತು ಕೊರಂದಿತ್ತಲ್ವ ಪಡ ಈ ಅನಿಷ್ಟದ ಮೋನೆ ತುಂಡ ನಿಕ್ಕು ದಾದ ಪುಣ್ ಪುಣ ಪೋಟಿಗೆ ಮೇಲೆ ಆಸ್ಪತ್ರೆ ಡುಪ್ಪನಾಗ ನಮ್ಮ ನಿನ್ನ ಪಾಲಿಗೆ ಉನ್ಪದು ತಿನ್ಪದು ಬರೀ ಅಪ್ಪನ ಮೋಕೆ ಕೊಡ್ದು ಸಾಕ್ಯಲ್ಬ ಬರೀ ಜಾಗ್ರತೆ ಇಡ್ತು ಅಲ್ಬ ಬಟ್ ಅವು ಅನಿಷ್ಟ ಅತವ ಇಡೀ ದಿನ ಚಕ್ಕೆ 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 ಎಂದು ಪನೋದಿತ್ತ ಆ ಚಕ್ಕೆ ನಮ್ಮ ಪಾಲ್ದ ದೇವೇರ್ಬೆ ಉದಯ ಡಾಕ್ಟರ್ ಪಂಡೆ ಎನ್ನ ಮಗನ ಪ್ರಾಣ ಒರಿಪಾಯರು ಇರ್ ದೇವೇರ್ ಪಂಡೆ ಡಾಕ್ಟರ್ ಪಂಡೇರು ಇರ್ ನಮ್ಮ ಮಗ ಕಾತೀನಿ ಮಲ್ಲ ಆಕ್ಸಿಡೆಂಟ್ ಅಡ್ಮಿಟ್ ಮಾಡ್ಬಿಡ ಚೂರು ಅಂಚಿಂಚಾತುಂಡ ಇರ್ ನಮ್ಮ ಮಗನ ಪ್ರಾಣ ಪೋತು ಆಸ್ಪತ್ರೆಗೆ ಬೇಗ ಕಂತೆ ಅಡ್ಮಿಟ್ ಮಾಡ್ತೀನ ಸುಮಿತ್ರ ಇರ್ನ ಪಾಲ್ದ ದೇವೇರಿಂದ ಪಂಡೇರ್ಬೆ ಉದಯ ಅವು ಉದಯ ನಿನ್ನ ಅನಿಷ್ಟದ ದೇವೇರ್ಬೆ ಅನಿಷ್ಟದ ಉದಯ ಮುರಾನಿ ಪಂಡದ ಬೇ ನನ್ನ ಊರ್ದಾಗ್ಲು ಒಂಜಿ ಪಂಡ್ರೆ ಬಾಕಿಂಡು ಚಕ್ಕಾಗ ಪಗೆಳ್ದು ಸೇಸಪ್ಪ ಮಾಸ್ಟ್ರೇನ ಬೇರ ಬಂದು ಸೈಪಿನ ಉದಯನ ಚಕ್ಕೆದಿ ಒಂಜಿ ನೆತ್ತೇಡ್ಕೊಂಡು ದೂರಿ ಪಯಲ್ಗೆ ಬಂದು ಊರ್ದಾಗ್ಲು ಪನೇರಮ್ಮೆ ಉದಯ ಪನೇರಮ್ಮೆ ಈಚಿ ಎಂಕ್ ಯಾನಿರ್ದು ಬಂದಾಗ ಎಂಕ್ ಮಂಡೆ ಓದಿಜಿ ಬೇ ಇಂಕ ಇನಿ ಮಂಡೆ ಬೋಡು ಅವು ಅನಿಷ್ಟ ಪೋಡು ನನ್ನ ನಮಕ್ ನೆಮ್ಮದಿ ಅನಿಷ್ಟ ಪೋಡವು ಪೋಡು ಪೋಡು ಇಂಗಿನ ಪೋಡವು ಪೋಡವು ಅನಿಷ್ಟ ಮಾಸ್ಟರ್ ಪಿದಾಡಿಯ ಮಾಸ್ಟರ್ ಒಂಜಿ ನಿಮಿಷ ಬತ್ತೆ ಪೋಪುಂಡ ಅವು ಅನಿಷ್ಟ ಓರ್ಚಿ ಪಾಪ ಪಾಪ ಸುಮಿತ್ರ ನುಂತರ ಬಲ್ಲೆ ಪಾಪ ಪಾಪ ಸುಮಿತ್ರ ನುಂತರ ಬಲ್ಲೆ ಅಲ್ಲ ಪೋರ್ಚಿ ಬಲ್ಲೆ ಪಾಪ ಇಂದೇ ಸುಮಿತ್ರ ನುಂತರ ಬಲ್ಲೆ ಪಾಪ ದಾಯಗ ಮನಿ ಪೂಜಾರ್ ಇಂದೇ ಯಾನ್ ಈತ ಸಲ ನೆರ್ನಾಗ ಈರ ಅಲ್ಲಿಗೆ ಸಪೋರ್ಟ್ ಪಾತ್ರ ಅಂತಾರತ್ತೆ ಇನಿ ದಾಯ ಮನಿ ಪೂಜಾರ್ ಪಾಪ ನುಂತರ ಬಲ್ಲೆ ಪಾಪ ನುಂತರ ಬಲ್ಲೆ ಅಜ್ಜ ಸುಮಿತ್ರ ಆಂಟಿನ ಪೋರ್ಚಿ ಬಲ್ಲೆ ಅಜ್ಜ ಪ್ಲೀಸ್ ಅಜ್ಜ ಸುಮಿತ್ರ ಆಂಟಿನ ಪೋರ್ಚಿ ಬಲ್ಲೆ ದಾಯಗ ಅಜ್ಜ ಮನಿ ಪೂಜಾರ್ ದಾಯಗ ಮನಿ ಪೂಜಾರ್ ಅರೆ ಉಂತನ ಅಜ್ಜ ಪೋರ್ಚಿ ಬಲ್ಲೆ ಇಜ್ಜ ಜಾನು ಅಲ್ಲಿ ಸುಮಿತ್ರ ಪೋಡಲ್ಲ ದೇವಂಡ ಸುಮಿತ್ರ ನನ್ನ ಚಿತ್ತಿನ ಎಡ್ಡೆನ್ ತಿನ್ನಕಲು ನಮ್ಮ ಚಿತ್ತಿನ ಕಟುಕೇರ್ನ ನಡುಟು ಉಪ್ಪರ ಬಲ್ಯ ಪೋಡಲ್ಲ ಅಲ್ಲಿ ನನಾಡಲ್ಲ ನೆಮ್ಮದಿ ಪೋಡು ನವೇ ಉದಯ ಅಕ್ಲೇನೆ ಈ ಸಮಾಜ ನಪುಂಸಕೇರು ಅನ್ಪುಡು ಅಕ್ಕಲು ನಪುಂಸಕೇರ್ ಹತ್ತು ನಮ್ಮ ನಪುಂಸಕೇರು ದಯವತ್ತುಂಡ ನಮ್ಮ ಒಂಜಿ ತೀರ್ಮಾನ ದೆತೊನ್ನೆರ್ದು ಆಯ್ದಾದ ಅನ್ಪೆ ಎಂಬೇದಾದ ಅನ್ಪೆಂದು 4 ಜನ ಪಾತೆರಗ ಕಿವಿ ಕೊರ್ದು ಅಕ್ಲೆಗ್ ಬೋಡ ಇಲ್ಲಕ ನಮ್ಮ ತೀರ್ಮಾನ ಬದಲ್ ಮಲ್ತೊಂದು ಪೋಪ ಅಲ್ಲ ಅಕ್ಕುಲ ಅಂಚತ್ ಆನನ ಮೇಯ್ ಇತ್ತಂಡಲ್ಲ ಪೊಣ್ಣನ ಮನಸ್ಸಿತ್ತಂಡಲ್ಲ ಅಕ್ಕುಲ ಮನಸ್ಸು ಪಂಡಿಲಕ ಬದುಕ್ಬೇರ್ಬೆ ಈ ಸಮಾಜ ಮಕ್ಕರ್ ಮನ್ಪಾಡು ತಿಳಿಪಾಡು ಪುಟ್ಟಾಯಿ ಅಪ್ಪೆ ಅಮ್ಮೇನೆ ಇಲ್ಲಾರ್ದು ಬಿದಾಯ್ ಪಾಡಾಡು ಅಕ್ಕಳು ಆನು ಪೊಣ್ಣು ಪನ್ಪುನ ರಡ್ಡು ಕೈಟ್ ತಾಟಿ ಪೊಟ್ಟೊಂದು ಅಕ್ಕಲ ಮನಸ್ಸು ಪಂಡಿಲಕ ನಡುಪೇರ್ಬೆ ಪೋಡ ಅನಿಷ್ಟ ಪೋಪುಂಡ್ ಬೈನಿ ಪೋಡ ನಮಕ್ ನೆಮ್ಮದಿ ಪೋಡ ಪೋಡ ಮಾಸ್ಟರ್ ದಾದ ಗೊತ್ತುಂಡು ಇಂಕ ಪೋನಾಗ ಮರತು ಪೋಯ್ನಿ ಮಾಸ್ಟರ್ ಆನಿ ದಿಕ್ಕು ದಿಸದ ಅಂತ ಇಡೆ ಬನ್ನಗ ದೇ ಬಟ್ಟಳ್ಳತೆ ಇಡ ಪಂಚಿ ನಿರೀಕೆನ್ ಉಪ್ಪು ಪಾರ್ದು ಇಂಕೊಂಜಿ ಉಪ್ಪೆರ ನಿಲೆ ಕೊರಿಯಾರು ಇರಾನಿ ತೂಪಾಯಿನ ಮೋಕೆನು ಬರಪೆ ರಾಪುಜಿ ಮಾಸ್ಟರ್ ಅವು ಮಾಸ್ಟರ್ ನನ್ನ ಬರ್ಪೆ ಸುಮಿತ್ರ ಮಲ್ಪ ಸುಮಿತ್ರಿಯರು ಒಂದು ಚಕ್ಕೆತೆ ಸ್ಥೂಲ ಬ್ರಹ್ಮ ಎನ್ನ ಕರ್ಮ ಪುಣ್ಯ ಜನ್ಮ ದಾಯ ಬ್ರಹ್ಮ ಏರ್ಲದಾಂತಿ ಬದುಕು ಎನ್ನಮ್ಮ ಎನ್ನಮ್ಮ ಎಂಕು ಓವುದಾಯೆ ಎಂಕು ಓವುದಾಯೆ ಎಂಕು ಓವುದಾಯೆ ಎಂಕು ಓವುದಾಯೆ
ಜಗತ್ತುಡುಪ್ಪುನು ಆಣು ಬೊಕ್ಕ ಪೊಣ್ಣು ಪನ್ಪಿನ ರಡ್ಡೆ ಜಾತಿಯಿಂದ ಪನ್ಪೇರು ಆಂಡ ಅಂಚಿ ಆಣುಲ ಹತ್ತು ಇಂಚಿ ಪೊಣ್ಣುಲ ಹತ್ತಂದಿಲಕ ಬದುಕುನ ಮೊಕ್ಕಲ ಸೃಷ್ಟಿ ಮಂದಿಲ್ಲ ಆ ದೇವರೇ. ಒಂಜಿ ವೇಳೆ ಮಂಗಳಮುಖಿನ ಅಕ್ಲು ನಿಖಲ ಕೈತಲ್ ಬತ್ತೆರಡ ಅಕ್ಲೆ ಕಾಸು ಕೊಡ್ ಜಿಂಡಲ ಮಲ್ಲೇಜ್ ಅಕ್ಲೆಡ ಪಾತಿರ್ ಜಿಂಡಲ ಮಲ್ಲೇಜ್ ಆಂಡ ಅಕ್ಲೆಗ ಅಪಹಾಸ್ಯ ಮಾತ್ರ ಮಲ್ಪಡೆ. ಮೋಕ್ಯದ ಕಲಾವಿದರನ್ನ ಇನ್ನಿತ ಪರ್ಫಾರ್ಮೆನ್ಸ್ ತುನಗ ಎಂಕ್ ನಮ್ಮನ್ನು ಬುಡ್ದು ಪೋಯಿನಂಚಿನ ಅಪ್ರತಿಮ ಕಲಾವಿದೆ ಸಂಚಾರಿ ವಿಜಯ್ ನೆನಪಿಗೆ ಬರಂದಿಲ್ಲಿರು. ಅರ್ನ ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಆ ನಟನೆ ಮಂಗಳಮುಖಿಯರ್ನ ಬಗ್ಗೆ ಮಲ್ತಿದ್ದನಂಚಿನ ವಿತೆ ನೆನಪಾವೊಂದುಂಡು. ಅಂಚನೆ ನೆನಪಾವೊಂದುದಾದ ಬಂಡ ಮಂಗಳಮುಖಿ ನಕ್ಲೇನು ತಾತ್ಸರಡು ತೂಪಿನಂಚಿನ ಆ ಒಂಜಿ ವ್ಯವಸ್ಥೆ ಕಮ್ಮಿ ಆವೊಂದು ಬರೋಡು ಅಂಚನೆ ಮಂಗಳಮುಖಿಯರು ನಮ್ಮ ಸಮಾಜದ ಬೇತೆ ಬೇತೆ ಸ್ಥಾನಮಾನವನ್ನು ಗೆತ್ತೊಂದಂಚಿನ ಪ್ರಯತ್ನ ಮಲ್ತೊಂದುಲೇರು. ಪ್ರಾಕೃತಿಕವಾದ ತಿಗಿದಿನಂಚಿನ ಮಂಗಳಮುಖಿ ಪನ್ಪಿನಂಚಿನ ಸ್ಥಾನಮಾನ ಬುಡುಂಡ ಅಕ್ಲು ನಮ್ಮ ಲಕ್ಕನೇ ನರಮಾನಿಲು ನಮ್ಮ ಲಕ್ಕನೇ ಪ್ರತಿಭಾವಂತಿಯರು ಪನ್ಪಿನೇನು ಅಕ್ಲು ಸಾಬೀತು ಮಲ್ತದ್ದು ತೋಷ್ಪಾದೇರು. IAS ಎಕ್ಸಾಮನ್ನು ಪಾಸ್ ಮಲ್ತೊಂದೇರು. ರಾಜಕೀಯದ ಬೇತೆ ಬೇತೆ ಪೊಸಿಷನ್ಸ್ಗೆ ಬೈದೇರು. ಬಂದುಲೆ ಈ ಜಗತ್ತಡು ಒಂಜಿ ಆಣು ಜಾತಿ ಬಕ್ಕ ಒಂಜಿ ಪೊಣ್ಣು ಜಾತಿ ರಡೇ ಜಾತಿ ಉಂಡು ಪಣದು ನಮ್ಮ ಪನನ್ವ ಅಂಡ ಅಂಚಿ ಆಣುಲತ್ತು ಇಂಚಿ ಪೊಣ್ಣುಲತ್ತು ಪನ್ಪಿನಂಚಿನ ಒಂಜಿ ಜಾತಿಲ ಉಂಡು. ಅಕ್ಲು ನಮ್ಮಾತೆ ಸಮಾನೇರು ಅಕ್ಲೆಗ್ ನಮ್ಮಾತೆ ಪ್ರತಿಭೆಲುಂಡು ಪನ್ಪಿನವು ಬೇತೆ ಬೇತೆ ವೇದಿಕೆಡೆ ಅಕ್ಲು ತೊಷ್ಪಾದ ಕೊಡ್ತೇರು. ಉದಾಹರಣೆಗೆ ಮಧ್ಯಪ್ರದೇಶಡು ಶಬ್ನಮ್ ಭಾನು ಪನ್ಪಿನಂಚಿನ ಒಂಜಿ ಮಂಗಳಮುಖಿ MLA ಆತೇರು. ಅಂಚನೆ IAS ಮಲ್ತಿನಂಚಿನ ಐಶ್ವರ್ಯ ಪ್ರಧಾನ್ ಅರ್ನ ಪ್ರತಿಭೆ ನಮ್ಮ ಎದುರುಡುಂಡು. ಇಂಚಿತ್ ಪನಂಚಿನ ಮಂಗಳಮುಖಿ ನಕ್ಲು ನಮ್ಮಡ ಬಯಕು ನಾವು ಸಮಾಜದ ತಿರಸ್ಕಾರ ಅತ್ತು ನಮ್ಮಡ್ದು ಮೋಕೆನು ಪನ್ಪಿನೇನು ತೊಷ್ಪಾದ ಕೊಡ್ತೇರು. ಮೋಕೆದ ಕಲಾವಿದರು ಕುಡ್ಲದಕ್ಕಲು ಮೊಕಲ ಈ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ನಮ್ಮ ಒಟ್ಟಿಗುಪ್ಪುನಂಚಿನ ಬಿನ್ನೆರಡ ತೀರ್ಪುಗಾರರನ್ನ ಕಂಡ ಕೇನು ನಂಚಿನ ಪೋರ್ತುಂದು ಯಾನಿತ ಸುರುಕಾದು ನಮ್ಮೊಟ್ಟಿಗುಪ್ಪುನಂಚಿನ ಶ್ರೀ ವಿಜಯಕುಮಾರ್ ಕೊಡಿಯಾಲಬೈಲ್ ಮೇರು ಅರ್ನ ತೀರ್ಪುನು ಪನೋಡೊಂದು ಕೇನೋನ್ವೆ. ನಮಸ್ಕಾರ ಮೋಕೆದ ಕಲಾವಿದರಿಗೆ. ಎಡ್ಡೆ ಸ್ಕ್ರಿಪ್ಟ್ ಮಂಗಳಮುಖಿಯರನ್ನು ನಿರ್ಲಕ್ಷ್ಯ ಮಲ್ಪೊಡ್ಸಿ ಅಕಲ್ನ ಮಿತ್ ಅಕ್ಲೆ ಗೌರವ ಕೊರ್ಲೆ ತಾತ್ಸಾರ ಮಲ್ಪೊಡ್ಸಿ ಪನ್ಪುನ ಅಕ್ಲೆಗಳು ಒಂಜಿ ನಮ್ಮ ಲೆಕ್ಕ ಮನಸ್ಸುಂಡು ಪನ್ಪುನ ಒಂದು ಸಂದೇಶ ಮೂಡ್ದು ಬರ್ತನ. ಪ್ರಸಾದ್ ಎಡ್ಡೆ ಮಲ್ತಾರೆ. ಲಾಸ್ಟ್ ಟೈಮ್ ಒಂಜಿ ಬೇತೆ ಯಂಗ್ ಕ್ಯಾರೆಕ್ಟರ್ ಮಲ್ತಾರೆ, ಏಜ್ಡ್ ಕ್ಯಾರೆಕ್ಟರ್ ಎಡ್ಡೆ ಮಲ್ತಾರೆ. ಮಂಗಳಮುಖಿ ಒಂಚೂರು ನಲ್ಲ ಫೀಲ್ ಇತ್ತನ ಎಡ್ಡೆ ಇತ್ತನಿಂದ ಆಫುಂಡು ಅಂತೆ ಕುಡಲ ಅಂತೆ ಸ್ಟ್ರೈಟ್ ಡೈಲಾಗ್ ಕೊಡ್ತಾರೆ. ಬಟ್ ಒಂಚೂರು ನಲ್ಲ ಬೋರ್ಡ್ ಇತ್ತನಿಂದ ಆಫುಂಡು ಬಾಲ್ಯದ ಬೊಕ್ಕ ಎಡ್ಡೆ ಮಲ್ತಾರೆ. ಎಡ್ಡೆ ಸಂದೇಶ ಐತಿನ ಎಡ್ಡೆ ಉಂಡು. ಗುಡ್ ಲಕ್. ಥ್ಯಾಂಕ್ ಯು ಸೊ ಮಚ್ ವಿಜಯಣ್ಣ ಪಣದ ನಮ್ಮ ಇತ್ತ ಕೇನ್ಗ ಅಭಿಪ್ರಾಯ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ಡ. ಮೋಕೆದ ಕಲಾವಿದರು ಕೊಡ್ಲ ನಮಸ್ಕಾರ ಮಾತಾಡಲ್ಲ. ಪೋಯ್ ಸರ್ತಿ ಯಾರೊಂಚೂರು ಪಂದಿತ್ತೆ ಒಂಚೂರು ನೈಜತೆಗೆ ಬಲೆ ಎಂದು ಈ ಸರ್ತಿ ಬೈದಾರು ಒಂಜಿ ಬಾರಿ ಖುಷಿ ಆಂಡು ಬೊಕ್ಕ ಎಡ್ಡೆ ಒಂಜಿ ಸಬ್ಜೆಕ್ಟ್ ಎಡ್ಡೆ ವಿಷಯ ಮಾತೆರ್ಲ ನಮ್ಮ ಆಣವಾಡು ಪುಣ್ಣವಾಡು ಮಾತೆರ್ಲ ನಮ್ಮ ಮನುಷ್ಯರು ಆ ಮನುಷ್ಯ ಧರ್ಮವನ್ನು ನಮ್ಮ ಪಾಲನೆ ಮಲ್ಪಗ ಪನ್ಪಿನ ಒಂಜಿ ಸಂದೇಶ ಆಯ್ತು. ಒಟ್ಟಿಗೂ ಮಂಗಳಮುಖಿ ಈ ಪಾತ್ರ ಒಂಜಿ ಎಡ್ಡೆ ಪಾತ್ರ ನೆಟ್ಟು ಆ ಮ್ಯಾನ್ರಿಸಮ್ನು ಕನಾಯ್ತುಡ ಖಂಡಿತವಾದಲ ಜನಕ್ಲೆಗ್ ಮಸ್ತ್ ಈರು ಮುಟ್ಟುದವರು ಇರ್ನ ಮ್ಯಾನ್ರಿಸಮ್ ಉಂಡತೆ ಅವು ಮಂಗಳಮುಖಿನ ಒಂಜಿ ಮ್ಯಾನ್ರಿಸಮ್ ಉಂಡು. ಐನೇ ಕನೊಯ್ದೋಡು ಐನೇ ಮಲ್ದೋಡು ಇರು ಐನೇ ಕಾಪಿ ಮಲ್ದೋಡು ಅಪ್ಪಾಗ ಕುಡಲ ಸಿಂಪತಿ ಬೈದು ಗೊತ್ತಾಂಡೆ ಇತ್ತಂದು ಇರು ಸ್ಟ್ರೈಟ್ ಫ್ಲ್ಯಾಟ್ ಮಲ್ದಾರು ಫ್ಲ್ಯಾಟ್ ಮಂಗಳಮುಖಿ ನಕ್ಲನೇ ಒಂಜಿ ಇಂದುಂಡು ಆ ಮ್ಯಾನ್ರಿಸಮ್ ಉಂಡು ಅಕ್ಲನ ಗೊತ್ತಾಂಡಿರೆಗ್ ಇರು ಅವೇನು ಅಕಲು ನೆರ್ನಗ ಪತ್ತನಗ ಆ ಮ್ಯಾನ್ರಿಸಮ್ನೇ ಇರು ಮಲ್ತೊಂದು ಪೋತನ ಅವು ಕುಡಲ ಫೀಲಿಂಗ್ ಜಾಸ್ತಿ ಕನೊಯ್ದಲ್ಲಿ ಇತ್ತ ನಿಕ್ಲೆಗೆ ಅಂದಾಜಾವು ಇತ್ತ ಯಾನು ಸ್ಟ್ರೈಟ್ ಮಲ್ತೆ ಬಟ್ ಅವು ಆ ಸೇಲೆ ಆ ಅಂದುಂಡತೆ ಅಕಲ್ ಮಲ್ಪುನ ರೀತಿ ಐನೊಂಜಿ ಒಂಜಿ ರಡ್ ಸರ್ತಿ ಇರು ತೂಯರಂಡ ಅಕಲ್ನ ಮ್ಯಾನ್ರಿಸಮ್ ಅರ್ಥ ಆಪುಂಡು ಅಕಲ್ ಬೋಡೊಂದು ಮಲ್ಪುನ ಅತ್ತವು ಬಟ್ ಅವು ಆಟೋಮೆಟಿಕಲಿ ಅಕಲ್ ಅಂಚಿನ ಒಂಜಿ ಪರಿಸ್ಥಿತಿಗೆ ಬೈದೇರು ಅಂಚಾದು ಅಕಲ್ನ ಆ ಮ್ಯಾನ್ರಿಸಮ್ ಅಂಚ ಆತನು ಅಕಲ್ ಇಂಚ ಮಲ್ಪೇರು ಅಂದತೆ ಆ ಮ್ಯಾನ್ರಿಸಮ್ನ ಕನಾಯ್ತನ ಕುಡಲ ಪವರ್ಫುಲ್ ಆತು ಎನ್ನ ಅಭಿಪ್ರಾಯ. ಮಗೆ ಪಾಡ್ದಿನಾರು ಇನ್ನು ವಾಯ್ಸ್ ಭಾರಿ ಲಾಯ್ಕೊಂಡು ಎಡ್ಡೆ ವಾಯ್ಸ್ ಎಡ್ಡೆ ಡಬ್ಬಿಂಗ್ ವಾಯ್ಸ್ ಅವು ಬಕ್ಕ ಅಭಿನಯಡು ದಾದ ಮಲ್ಪಡು ಪನೋಲಿಯತೆ ಇರು ಡೈಲಾಗ್ ಪಾತಿರುವರು ವಾಯ್ಸ್ ಎಡ್ಡೆ ಉಂಡು ಇನಿ ಒಂತ ವೇರಿಯೇಷನ್ ಇರ್ನು ಡೌನ್ ಆತನು ಪಾತಿರ್ನು
ಬೊಕ್ಕ ಒಂಜಿ ಡೈಲಾಗ್ ಪಾತಿರ್ದು ಅಣ್ಣ ಇರು ಏರೆಗೆ ನೆರ್ಪಾರು ಏರೆಗೆ ಪಾತಿರೋರು ಇರ್ನ ಫೇಸ್ ಅವಲೇಪಾಡು ರಪ್ಪ ತಿರುಗದು ಕೂಡ ಬರ್ಪಿನಿ ಅವು ಬರ್ರೆ ಬಲ್ಲಿ ಯಾಪಲ ಇದು ನಮ್ಮ ಇಂಚಿನ ನೈಜತೆ ಪಾತಿರಂತೆ ಮೂಲ ಪಾತಿರಕ್ಕೆ ಗುರುವಣ್ಣಡೆ ಮೂಲೆ ಪಾತಿರ್ವೇನು ಇಂಚಿನೆಪ್ಪೇನು ಅವು ಒರಿಯಾಗ ಪಾತಿರ್ನಾಗ ಅವಲೇಪೋಡು ಬಕ್ಕ ಬೊಂಡ ಸ್ಲೋ ಇರು ಮೂವಾಲೆ ಡೈಲಾಗ್ ಪಂಡದು ರಪ್ಪ ಮೂವಚ್ಚಿ ಅವು ಅಭಾಸ ತೋಜುನು ಅವು ಒಂಜಿ ನೆನಪುದಿಲ್ಲ ಯಾಪಲ ಬಕ್ಕ ಇರ್ನ ಆ್ಯಕ್ಟಿಂಗ್ ಅವು ಒಂದು ಬಾರಿ ಮಾತ ಎಡ್ಡೆ ಆತನ ಬಾರಿ ಶೋಕ್ ಮಲ್ದಲ್ ಬಾರಿ ನ್ಯಾಚುರಲ್ ಮಲ್ದಲ್ ಅಲ್ಲಿಗೆ ಒಂದು ತಾಟಿ ಬಿಟ್ಲಿ ಪೂರೆಲ್ಲ ಲಾಯಕ್ ಮಲ್ದಲ್ಲ ಅವು ಎಡ್ಡೆ ಮಲ್ದಲ್ ಬಂಡ ಡೈಲಾಗ್ ಡೆಲಿವರಿ ಬಕ್ಕ ನ್ಯಾಚುರಲ್ ಇತ್ತು ನಾವು ಪನ್ಪುನ ಪಾತೆರ್ನ ಇದಾಗಿ ಇರೆಗ್ ಆಪುದಾರು ಈ ಪುದಾರು ಕೇನ್ ಉಂಡತೆ ಅವು ಇನ್ನೋಸೆಂಟ್ ಆದ ಬಾರಿ ಲಾಯ್ಕ್ ಇತ್ತನು ಬಕ್ಕ ಅಜ್ಜರ್ನ ಅಭಿನಯ ಪೋಯ್ ಸರ್ತಿದೆ ಈ ಸರ್ತಿ ಮಸ್ತ್ ಖುಷಿ ಅಂಡು ಬಕ್ಕ ಒಂಚೂರು ಕಾರ್ದ ಚಲನವಲನ ಉಂಡತೆ ಕಾರು ಇಂಚ ಜಾಸ್ತಿ ಮಲ್ಪೆರ ಪೋಚಿ ಅವು ಎಂಕಲ್ನ ಕಾನ್ಸಂಟ್ರೇಷನ್ ಕಾರು ಪೋಪುಂಡು ಮೇರೆ ಕಾರ್ಡ್ ದಾದ ಮಲ್ತಂದುಲ್ಲೆ ಪೋಚಿ ಒವು ಡೈಲಾಗ್ ಇರಕ್ಕೆ ಪಂಡ್ರಂಡ ಐನು ಇರು ಇಂಚಿನ ಪಂಡದ ತುಲೆಗೆ ಕನ್ನಡದ ಎದುರು ತುಲೆ ಇರು ಇಂಚಿನ ಪನ್ಲೆ ಅವು ಕರೆಕ್ಟ್ ಒಂಜಿ ಪ್ರಬುದ್ಧತೆ ತೋಜುನು ಎಂಗ್ಲಿಗೆ ಒಂಜಿ ಪ್ರಬುದ್ಧತೆ ತೋಜುನು ಅವು ಇಂಚ ಆಯಿ ಕೂಡಲೇ ಎಂಕಲ್ನ ಕಣ್ಣಲ್ಲ ಇಂಚ ಪೋಪುಂಡು ಇರು ಡೈಲಾಗ್ ಡೆಲಿವರಿ ಆವಡು ಪ್ರತಿ ಒಂಜಿಲ್ಲ ಪರ್ಫೆಕ್ಟ್ ಇತ್ತು ಈ ಸರ್ತಿ ವೆರಿ ಗುಡ್ ಲಾಯ್ಕ್ ಇತ್ತು ಟೋಟಲಿ ನಿಕಲ್ನ ಆ ಕಾನ್ಸೆಪ್ಟ್ ಇಂಚಿನ ಮಲ್ತಾರ ಈಗ ದಾದ ಬೊಡಿತು ನಾವೇನು ಪೂರ ಕೊಡ್ತಾರೆ ಬಟ್ ಮಂಗಳಮುಖಿನ ಪಾತ್ರ ಅವು ಅಂಚ ಬತ್ತಿತ್ತು ನಾಂಡ ಅವು ಈ ಸ್ಕಿಟ್ಟದ ಹೈಲೈಟ್ ಆಯ್ತು ಇರಗೆ ಬುಲ್ಪದಲ್ಲಿ ಯಾನು ಐನು ಪಂತ ಎಂದಾಂಡ ಯಾನ ಆ ಪಾತ್ರೋಡು ಜನಕ್ಲೆ ನಾನು ಬುಲಿಪಾವೆ ಎಂಕ ಧೈರ್ಯ ಉಂಡು ಯಾರನ್ನ ಮಂಗಳಮುಖಿನ ಪಾತ್ರ ಐಟು ಬುಲಿಪಾಯರ ಆಪುಂಡು ಆ ಮ್ಯಾನಿಸಮ್ನು ಪತ್ತೊಂದು ಬೈದೋಡು ಮಾತ್ರ ಸ್ಟಾರ್ಟಿಂಗ್ಗೆ ಅವು ಇಂಟ್ರಡಕ್ಷನ್ ಅಂಚಿನ ಆತೋಡು ಆ ಪಾತ್ರ ಐಟು ಬುಲಿಪಾಯರ ಸಾಧ್ಯತೆ ಇತ್ತನು ಟೋಟಲಿ ಗುಡ್ ಆಲ್ ದ ಬೆಸ್ಟ್ ಏರೆಗ್ಲ ಮನಸ್ಸಿಗೆ ಬೇಜಾರಾಪಿನ ಪಾತ್ರ ಉಂಡು ಎಂಕ್ಲನ ಎನ್ನ ಡ್ರಾಮಡು ಸುರೂಕು ಜಾತಿದ ಬೈದನು ವೈಟ್ ಬಲೆ ಚಾಪರ್ಕವನಾಗ ಕ್ರಿಶ್ಚಿಯನ್ ದಾರಿತೇರು ಮಾತಾಯ್ತೇರು ಐದು ಬೊಕ್ಕ ಯಾನು ಈ ಜಾತಿನ ಅವಾಯ್ಡ್ ಮಾಡ್ತಾವಂತೆ ದಯಪಂಡು ಏರೆಗ್ಲ ಬೇಜಾರಲ್ಲಿ ಅಂದು ಹೆಚ್ಚಿನ ಎಂಕ್ ಫಸ್ಟ್ದಕ್ಕೆ ಎಂಕೊಂಜಿ ಧರ್ಮಗುರುಕುಲ್ ಬತ್ತದು ಪಂಡೇರು ಎಂಕವು ಏನಾರಿಗೆ ಉತ್ತರ ಸಮರ್ಥನೆ ಮಲ್ತೆ ಆಂಡಲ್ ಅವು ಎಂಕ್ ಬಕ್ಕ ತಪ್ಪು ತೋಜು ಪಾತ್ರ ಅಂದ್ ಎನ್ನದು ಜರಾರು ತಾನು ಎಂಕ್ಲೇನ ಇರಗೆ ತಿಕ್ಕಿನಿಗೆ ಸರಿ ಮಾಸ್ಟರ್ ಐದು ಬಕ್ಕ ಏನು ಭಾರಿ ಜಾಗ್ರತೆ ಮಲ್ತೆ ಏನು ಪಾತ್ರ ಆವಡು ಭಟ್ರ ಆವಡು ಒಂದು ಆವಡು ವೈಟ್ಲ ಬೈಶ್ ಸ್ವಲ್ಪ ಸಂದಾಯ ಮಲ್ತಂದು ಈ ಪ್ರದರ್ಶನನು ತೂಯಿನಂಚಿನ ಈ ಸ್ಕಿಟ್ಟನ್ನು ತೂಯಿನಂಚಿನ ನಮ್ಮ ಮೋಕ್ಯದ ಶ್ರೀ ಗುರುಕಿರಣ್ ಸರ್ ದಾದ ಪನ್ಪೇರನ್ನು ಕೇನ್ಗ ಇತ್ತೆ ಮೋಕ್ಯದ ಕಲಾವಿದರಿಗೆ ಮೋಕ್ಯದ ಸೊಲ್ಮೇಲು ಎಡಾದನೆ ಹೈಲೈಟ್ ಸ್ಕ್ರಿಪ್ಟ್ ಡಯಲಾಗ್ಸ್ ರೆಡ್ಲ ಪರ್ಫೆಕ್ಟ್ ಅನಾಗ ಓಲ ಮಿಸ್ಟೇಕ್ ಯಾರ ಸಾಧ್ಯನೇ ಇಟ್ಸ್ ಪಕ್ಕ ಟೈಟ್ ಬುಲ್ಪಾಂಡ್ ಯಾನ್ ಬುಲ್ತೆ ಪರ್ಫಾರ್ಮೆನ್ಸ್ ಎಡ್ಡಾತನು ಬಾಲ್ಯದ ಕ್ಯಾರೆಕ್ಟರ್ ಪರ್ಫೆಕ್ಟ್ ಹೆಂಗೆ ಖುಷಿ ಅಂಡ್ ಆ್ಯಕ್ಚುಲಿ ಒಂಜಿ ಮೇರ ದೇವಸ್ಕಾಪಿ ಕಾಡ್ರೆ ಪಣ್ಯ ಒಂಜಿತ್ತಂದು ಬಣ್ಣ ಗೊತ್ತಾಯ್ಜಿ ಪಂಡಿ ಬೊಕ್ಕ ಮಾತ್ರ ಕ್ಯಾರೆಕ್ಟರ್ ಮಂಗಳಮುಖಿ ಎಂದು ಗೊತ್ತಾಪಿನಿ ಬಣ್ಣಗ ರಿಜಿಸ್ಟ್ರೇಷನ್ ಮಂಗಳಮುಖಿ ಎಂದು ಮಲ್ದಜಿ ಅವು ಕ್ಯಾರೆಕ್ಟರ್ ಎಂಟ್ರಿ ಟು ರಿಜಿಸ್ಟರ್ ಮಲ್ತನ ಬೊಕಲ ಪಕ್ಕ ಟೈಟ್ ಉಪ್ಪುಂಡು ಅವೇ ಪಂಡೇರು ಮ್ಯಾನರಿಸಮ್ ಬಟ್ ಆನ್ ದಿ ಹೋಲ್ ಪನಾಗ ಪ್ರಸಾದ್ ವಾಸ್ ಎಕ್ಸಲೆಂಟ್ ಬಾರಿ ಪಕ್ಕ ಡೆಲಿವರೀಸ್ ಪರ್ಫೆಕ್ಟ್ ಹಿಂಗೆ ಟೀಮ್ ವರ್ಕ್ ಖುಷಿ ಅಂಡ್ ಅಫ್ಕೋರ್ಸ್ ಇಂಪ್ರೂವ್ಮೆಂಟ್ ಮಲ್ದೋಲಿ ಟೈಟ್ ಸ್ಕ್ರಿಪ್ಟ್ ಒಂದು ಮಿಸ್ ಆಯ್ರ ಸಾಧ್ಯ ಇಜಿ ಸ್ಕ್ರಿಪ್ಟ್ ಸೊ ಹೆಂಗ್ ಖುಷಿ ಅಂಡ್ ಎಕ್ಸಲೆಂಟ್ ಟೀಮ್ ವರ್ಕ್ ಗುಡ್ ಥ್ಯಾಂಕ್ ಯು ಗುರುವಣ್ಣ ಸ್ವಲ್ಪ ಸಂದಾಯ ಮಲ್ತಂದು ಮೋಕ್ಯದ ಕಲಾವಿದರ ಕುಡ್ಲದ ಕ್ಲೆಗ್ ನನ್ನ ಬರ್ಪಿನಂಚಿನ ಪಂಥದ ಸವಾಲನ್ನು ಸ್ವೀಕಾರ ಮಲ್ಪಲೇನು ಪನೊಂದು ನಿಕ್ಲೆ ಪನೊಂದುಲೇನು ಆಲ್ ದಿ ಬೆಸ್ಟ್ ಎಡೆ ಅವಡೆ ಕಾರ್ಯಕ್ರಮಗೂ ಒತ್ತು ಸಹಕಾರನ ಕೊರ್ನಂಚಿನ ಅರುಣ ಮಸಾಲ ಅಮೃತ್ ನೋನಿ ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಭಾರ್ಗವ ಎಂಟರ್ಪ್ರೈಸಸ್ ಅಂಚನೆ ಮಾತ ಪ್ರಾಯೋಜಕರನಕ್ಲೆಗ್ ಮೋಕ್ಯದ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದುಲ್ಲ ಇನ್ನಿತ ಕಾರ್ಯಕ್ರಮಡು ಪೊರ್ಲುದ ತೀರ್ಪುನು ಬಕ್ಕ ಅಭಿಪ್ರಾಯನ ಕೊರ್ನಂಚಿನ 2 ಜನ ತೀರ್ಪುಗಾರರನಕ್ಲೆಗ್ ಅಂಚನೆ ಮಲ್ಲ ಬಿನ್ನೆರೆಗ್ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದುಲ್ಲ ವೇದಿಕೆದ ಮಿತ್ತ ಬತ್ತದ ಪಂಥದ ಸವಾಲನ್ನು ಸ್ವೀಕಾರ ಮಲ್ತದು ಪೊರ್ಲುದ ಸಂದೇಶದ ಒಟ್ಟಿಗೆ ಪರ್ಫಾರ್ಮೆನ್ಸನ್ನು ಕೊರ್ನಂಚಿನ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಮೋಕ್ಯದ ಸೊಲ್ಮೇಲು ಅಂಚನೆ ಮಲ್ಲ ಮಾನಾದಿಗದ ಸೊಲ್ಮೇಲು ನಿಕ್ಲೆಗ್ ಕಾರ್ಯಕ್ರಮ ತೂಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂಧುಲೆಗ್ ಪನಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಕ್ತಾಯ ಮಲ್ತೊಂದುಲ್ಲೆ
ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ಓ ಪರ್ಫಾರ್ಮೆನ್ಸ್ ಅಪ್ಪುಂಡು ಆ ರೀತಿದ ಚಾತುರ್ಪದ ಕಲಾವಿದರು ಬರ್ಪೇರು ಪನ್ಪಿನೇನು ನಮ್ಮ ಮಾತೆರ್ಲ ಕಾತೊಂದು ಪುಗ